ಹರೇ ಕೃಷ್ಣ ಮಾತಿರೆಗ್ಲ ಹವೆ ಹರೇ ಕೃಷ್ಣ ಏಕಾದಶಿ ಮಹಾತ್ಮೆ ಕ್ಲಾಸ್ ಬತ್ತು ನೆಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚದಮ್ಮ ಇನಿ ಎಲ್ಲಂಜಿ ಬರ್ಪುನ ಏಕಾದಶಿ ಈ ಏಕಾದಶಿ ತಪ್ಪುದರೆ ಯೋಗಿನಿ ಏಕಾದಶಿ ಅಂಚಂದು ಆಷಾಢ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿ ಈ ಏಕಾದಶಿದ ಪುದರೆ ಯೋಗಿನಿ ಏಕಾದಶಿ ಅಂಚದ್ ನೇತ ಮಹಾತ್ಮೆ ಬರ್ಪುಂಡು ಬ್ರಹ್ಮ ವೈವರ್ತ ಪುರಾಣ ಐಕ್ ದುಂಬು ನಮ್ಮ ಈ ಒಂಜಿ ಡೌಟ್ ಕ್ಲಿಯರ್ ಮನ್ಪುಗವೆ ಅಂಚದ್ ಇತ್ತೆ ಇಸ್ಕಾಂಡ್ ಪತ್ತೊಂಜೆಕ್ ಏಕಾದಶಿ ಅಂಚದ್ ಕೆಲವು ಜಾಗೆ ಎಲ್ಲೆ ಏಕಾದಶಿ ಅಂಚದ್ ತುಲೆ ಈ ಯೋಗಿನಿ ಏಕಾದಶಿತ ಪಂಡ ಡೇಟ್ ದ ಬಗ್ಗೆ ಅದೇ ಕೆಲವರು ಎಲ್ಲೆ ಪನ್ಪೇರ್ ಕೆಲವರು ಪನ್ಪೇರ್ ಎಲ್ಲ ಅಂಚದ್ ಇಂಚ ಒಂಜಿ ಕನ್ಫ್ಯೂಷನ್ ಉಂಡಾರೆ ಮುಖ್ಯ ಕಾರಣ ಇಂಚಿನ ಪಂಡ ತಿಥಿತ ಆರಂಭ ಬೊಕ್ಕ ಮುಕ್ತಾಯದ ಸಮಯ ಪಂಡ ನಮ್ಮ ಶಾಸ್ತ್ರ ಲೇಡ್ ಸ್ಮಾರ್ತ ಬೊಕ್ಕ ವೈಷ್ಣವ ಅಂಚದ್ ರಡ್ಡು ಪದ್ಧತಿಡ್ ಉಪ್ಪುನ ಬೇತೆ ಬೇತೆ ನಿಯಮ ಉಂಡು ಅಂಚಂತುಲೆ ಮುಲ್ಪ ಉಂಡು ಧರ್ಮ ಸಿಂಧು ಅದೇ ಪಂಡ ಈ ಗ್ರಂಥ ಪಂಡ ಮಸ್ತ್ ಮುಲ್ಪ ತೋಡ್ಸಾನ್ ಅದೇ ಅಂಚಂದ ಇಟ್ಟು ಪೂರ ಪನ್ಪೇರು ಪಂಡ ಇತ್ತು ಮಲ್ಲ ಬೊಕ್ಕು ಪಂಡ ಇಟ್ಟು ಕನ್ಕ್ಲೂಷನ್ ಕೊಡ್ತೇರು ಒಂಜತ್ ಧರ್ಮ ಸಿಂಧು ಉಂಡು ಬೊಕ್ಕ ನಿರ್ಣಯ ಸಿಂಧು ಉಂಡು ಐಟ್ ಪೂರ ಪನ್ಪೇರು ಎಂಚ ಮನ್ಪೊಡು ಪಂಡ ನಮಕ್ ಎಂಚಿನ ಗೊಂದಲ ಇತ್ತಂಡ ಐಟ್ ಆ ಗ್ರಂಥಡ್ ಕ್ಲಿಯರ್ ಆಪುಂಡು ಅಂಚದ್ ಐತ ಬೇಸಡೆ ಮುಲ್ಪ ಇಂದು ರೆಡಿ ಮಂತನವೆ ಅಂಚದ್ ಸ್ಮಾರ್ತ ಪಂಡ ಗೃಹಸ್ಥೇರು ಅದೇ ಬೊಕ್ಕ ವೈಷ್ಣವ ಪಂಡ ಸನ್ಯಾಸ ಇಲ್ಲಂಕ್ಲು ಬೊಕ್ಕ ಸಂಪ್ರದಾಯಡ್ ಬರ್ಪುನಕ್ಲು ವೈಷ್ಣವ ಸಂಪ್ರದಾಯಡ್ ಬರ್ಪುನಕ್ಲು ಈ ನಾಲ್ ಪರಂಪರೆ ಅಂಚದ್ ಈ ಪದ್ಧತಿ ಲೆಗ್ ಇಪ್ಪುನ ಬೇತೆ ಬೇತೆ ನಿಯಮ ಅಂಚದ್ ಶಾಸ್ತ್ರದ ಆಧಾರದ ಮಿತ್ ಇತ್ತೆ ಪ್ರಸಕ್ತ ಪಂಡ 2026 ಆಷಾಢ ಮಾಸದ ಕೃಷ್ಣ ಪಕ್ಷದ ಯೋಗಿನಿ ಏಕಾದಶಿತ ಗೊಂದಲನ ಪರಿಹರಿಸವನ ಸೂತ್ರ ಅಂಚತುಲೆ ಮೈನಾದ ಪಂಚಾಂಗದ ಪ್ರಕಾರ ತಿಥಿತ್ತ ಟೈಮ್ ತಿಥಿ ಅದೇ ಟೈಮಿಂಗ್ ಅವು ಮಸ್ತ್ ಇಂಪಾರ್ಟೆಂಟ್ ಆಯ್ ಪಂಡ ಪದ್ಮ ಪುರಾಣದವೇನೆ ಪನ್ಪೇರ್ ಅಂಚತುಲೆ ಇತ್ತೆ ಎಲ್ಲೆ ಸ್ಟಾರ್ಟ್ ಆಪುನ ಪಂಡ ಟೈಮಿಂಗ್ ಎಂಚು ಉಂಡು ಪಂಡ ತಿಥಿ ಪಂಡ ಏಕಾದಶಿ ತಿಥಿ ಒಂಜಿ ಸೂರ್ಯೋದಯದ ಬೊಕ್ಕೊಂಜಿ ಸೂರ್ಯೋದಯ ಉಂಟು ಅಂಚದ ಅವು ದಶಮಿ ಸ್ಪರ್ಶ ಇತ್ತಂಡ ನಮ್ಮ ನೆಕ್ಸ್ಟ್ ಡೇನೆ ಪತ್ತೋಡು ಶಾಸ್ತ್ರ ಪನ್ಪುಂಡು ಪುರಾಣಲ್ಲಿ ಪನ್ಪೇರ್ ಬೇತೆ ಬೇತೆ ಪುರಾಣಡ್ ನೆತ್ತ ಉಲ್ಲೇಖ ಉಂಡು ಅಂಚದ್ ಎಲ್ಲೆ 10 ಅದೇ 10 ಜುಲೈ ಮಾತೆರೆಗ್ಲ ಗೊತ್ತುಂಡು ಅಂಚ ಶುಕ್ರವಾರ ಅಂಚದ್ ಎಲ್ಲೆ ನಿಜವಾದ ತಿಥಿ ಸ್ಟಾರ್ಟ್ ಆಪುನೆ ಈ ಏಕಾದಶಿತ ಎನ್ಮೆ 14 AM ಅವೇ ಪಂಡ ದಶಮಿ ಟಚ್ ಆಂಡ್ ಅದೇ ತಿಥಿಗೆ ಟಚ್ ಆಂಡ್ ಅಂಚದ್ ಎಲ್ಲ 10 ಲೆಕ್ಕ ಇಂಚ್ ನಮ ಯಾಪ 10 ಪಂಡ ಐಕ್ಲ ನೆಟ್ ಮಸ್ತ್ ಬೆನಿಫಿಟ್ ಉಂಡು ಅವೇ ಇಂಚ 10 ನೆಕ್ ಅಂಚ ತಿಥಿ ಮುಕ್ತಾಯ ಆಪುನ ಯಾಪ ಪಂಡ ತುಲೆ ಅವಲ ಎಲ್ಲಂಜಿ ಅದೇ ಬೊಲ್ಪುಗೆ ಮುಕ್ತಾಯ ಆಪುಜಿ ಅಂಚದ್ ಎಲ್ಲಂಜಿ ಐನೆ 22 AM ಶನಿವಾರ ಬೊಲ್ಪು ಅಂಚದ್ 10 ಬೊಕ್ಕ 11 ಪಂಡ ತಾರೀಖದ ಗೊಂದಲಗ್ ಶಾಸ್ತ್ರದ ಕಾರಣ ತುಲೆ ಧರ್ಮಶಾಸ್ತ್ರಲೇಡ್ ವ್ರತಕ್ಲೇನ ಆಚರಿಸನು ಮುಖ್ಯ 2 ನಿಯಮ ಉಂಡು ನೆಕ್ ಕಾರಣ ಡೇಟ್ ದ ವ್ಯತ್ಯಾಸ ಅವೇ ಅಂಚದು ಶುಕ್ರವಾರ ಜುಲೈ 10 ಸ್ಮಾರ್ತ ಗೃಹಸ್ಥರಿಗೆ ಸ್ಮಾರ್ತ ಹೌಸ್ ಹೋಲ್ಡರ್ ಅಂತ ಪನ್ಪೇರು ಅಂಚದ ಶಾಸ್ತ್ರದ ನಿಯಮ ಗೃಹಸ್ಥ ಜೀವನ ಡಿಪ್ಪುನಕ್ ಪಂಡ ಉದಯ ತಿಥಿ ಅಂಚ ದಶಮಿ ಮಿಶ್ರ 11ನ ದಿನಕ್ಲೇನು ತೂಪೇರು ಪಂಡ ಅದು ಆಕ್ಲ ಆತ್ ಒಂದು ಉಪ್ಪುಜೇರು ಎಕ್ಸ್ಪರ್ಟ್ ಉಪ್ಪುಜೇರು ಅಂಚದ್ ಅಕ್ಲ ಅಂಚ ತೂಪೇರು ಅಂಡ ಜುಲೈ 10 ಶುಕ್ರವಾರ ಸೂರ್ಯೋದಯದ ಬೊಕ್ಕ ಪಂಡ ಎನ್ಮೆ 14 ಏಕಾದಶಿ ತಿಥಿ ಸ್ಟಾರ್ಟ್ ಆಪು ಅದೇ ಪಂಡ ಸೂರ್ಯೋದಯ ಆಯ್ನೆರ್ದು ಬೊಕ್ಕ ಅಂಚದ್ ಇಡೀ ದಿನ ರಾತ್ರಿ ಪೂರ್ತಿ ಏಕಾದಶಿ ಉಪ್ಪುಂಡು ದಿನ ರಾತ್ರಿ ಇಡೀ ಏಕಾದಶಿ ಉಪ್ಪುಂಡು ಅಂಚದ್ ಸಾಮಾನ್ಯ ಗೃಹಸ್ಥರು ಈಜಿನ ಸ್ಮಾರ್ತ ಸಂಪ್ರದಾಯದಕ್ಲು ಪಾಲಿಸವನೆ ಜುಲೈ 10 ಶುಕ್ರವಾರ ಅಕ್ಲು ಉಪವಾಸನ ಆಚರಿಸವೇರು ಮನ್ಪೆರ್ಲ ಹೆಚ್ಚಿನಕ್ಲು ಅಂಡ ಶನಿವಾರ ಜುಲೈ 11 ವೈಷ್ಣವ ಗೌನ ಏಕಾದಶಿ ಅಂಚಲ ಪನ್ಪೇರ್ ನೆಕ್ ಅಂಚದು ಪುರ ನೆಟ್ ಶಾಸ್ತ್ರದ ವರ್ಣನೆ ಉಂಡು ಅಂಚದು ಶಾಸ್ತ್ರದ ನಿಯಮ ಅಂಚದು ವೈಷ್ಣವ ಸಂಪ್ರದಾಯದಕ್ಲು
ಅಂಚನೆ ಇಸ್ಕಾನ್ ಇಂಚಿನ ಸಂಸ್ಥೆ ಕೆಲವು ಸಂಸ್ಥೆ ಉಂಡು ಶ್ರೀ ಸಂಪ್ರದಾಯ ಕೆಲವು ಸಂಪ್ರದಾಯ ಉಂಡು ಅಂಚದ ಐಟ್ ಅನುಸರಿಸವನೆ ಅರುಣೋದಯ ವೇದೆನ್ ಲೆಕ್ಕ ಪಾಡುರ ಮತ್ತೆ ಅರುಣೋದಯ ಟೈಮು ಸೂರ್ಯೋದಯದ ಟೈಮ್ ಉಡು ವಾ ತಿಥಿ ಇಪ್ಪುಂಡು ಐಕ್ ಪ್ರಾಮುಖ್ಯತೆನ ಅಕ್ಲು ಕೊರ್ಪೇರು ಅಂಚದ ಅಕ್ಲು ಜುಲೈ 19 ಶನಿವಾರ ಸೂರ್ಯೋದಯದ ಟೈಮ್ ಉಡು ಪಂಡ ಬುಲ್ಪುಗು 5:22 ತಡೆ ಏಕಾದಶಿ ತಿಥಿ ಉಪ್ಪುಂಡು ಅವು ಕೆಲವೇ ನಿಮಿಷ ಇತ್ತದು ಸೂರ್ಯೋದಯಗ್ ಏಕಾದಶಿ ಇಪ್ಪುನೆರ್ದು ಅಕ್ಲು ಆ ದಿನನ್ ಏಕಾದಶಿ ಪಂಡದ ಪರಿಗಣಿಸುದು ಶನಿವಾರ ಪಂಡದ ಅಂಚದ ವೈಷ್ಣವ ಪಂಥದಕ್ಲು ಬೊಕ ಸನ್ಯಾಸಿನಕ್ಲು ಶನಿವಾರ ವ್ರತನ ಮನ್ಪೆರು ಅಂಚದು ವ್ರತದ ಪಾರಾಯಣ ಟೈಮ್ ತುಲೆ ನಮ್ಮ ಏಕಾದಶಿ ಪತ್ತುನ ಇಟ್ಲ ಬೊಕ್ಕ ಈ ಪಾರಾಯಣದ ಟೈಮ್ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಆ ಟೈಮ್ ಕೆಲವರು ಆ ವಿಷಯ ಗೊತ್ತೇ ಇಜ್ಜಿ ಮುರಲ್ಲ ಪಾಪೊಂಜಿ ಮಾತಾಜಿ ಪಂಡೆ ಇಂಕ ಪಾರಾಯಣ ಟೈಮ್ ಗೊತ್ತೇ ಇಜ್ಜಿ ಪ್ರಭು ಯಾನ್ ಪತ್ತೊಂದು ಇತ್ತೆ ಅದೇ ಅಂದುಲ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಫಾಸ್ಟ್ ಬ್ರೇಕಿಂಗ್ ಟೈಮ್ ಹಾಗೆ ಪಾರಾಯಣ ಟೈಮ್ ಒಂದು ಪನ್ಪೇರ ಅಂಚದು ಏಕಾದಶಿ ವ್ರತನ ಏತ್ ಶ್ರದ್ಧೆರ್ದ ಮನ್ಪೇರ ಆತೇ ಮುಖ್ಯವಾದ ದ್ವಾದಶಿತ ದಿನತ್ತ ಸರಿಯಾದ ಟೈಮ್ ಉಡು ವ್ರತನ ಮುಗಿಸೋಡು ನಮ್ಮ ಅದೇ ಪಾರಾಯಣ ಮನ್ಪೋಡು ಅಂಚ ಜುಲೈ 17 ತಾನಿ ವ್ರತ ಮಂತ್ನ ಗೃಹಸ್ಥೇರು ಆಂಡಲ ಅಕ್ಲು ಶನಿವಾರ ಮಧ್ಯಾಹ್ನ ತುಲೆ ಅಕ್ಲಿಗೆ ವಾ ಟೈಮ್ ತಿಕ್ಕೊಂಡು ಅವೇ ಇತ್ತೆ ಎಲ್ಲೆ ಇನ್ನು ಮಂತ್ನ ಅಕ್ಲಿಗೆ ಎಲ್ಲಂಜಿ ಒಂಜಾರೆ ಒಂಜರೆ ಅತ್ತು ಒಂಜೆ 5 PM ಹೊಡ್ದು 4:35 PM ದ ಉಲೈ ಶುಭ ಮುಹೂರ್ತಡ್ ಪಾರಾಯಣನ ಅಕ್ಲು ಮನ್ಪೊಡ ಅವೇ ಆ ಟೈಮ್ ಅಕ್ಲು ಪಾರಾಯಣ ಮನ್ಪೊಡು ದಾಯಪಂಡ ಶನಿವಾರ ಬೊಲ್ಪುಗು ಹರಿವಾಸರ ಸಮಯ ಇಪ್ಪುನೆರ್ದಾವರ ಮಧ್ಯಾಹ್ನದ ಬೊಕ್ಕನೆ ಪಾರಾಯಣ ಶ್ರೇಷ್ಠ ಕಾಲ ನೀವು ಕೆಲವರಿಗೆ ಗೊತ್ತು ಈ ವಿಷಯ ಇಲ್ಲ ಕೆಲವರಿಗೆ ಕನ್ಫ್ಯೂಷನ್ ಇಲ್ಲ ಅವೇ ಅಂಚಿನ ಟೈಮ್ ಅದೇ ಅವಲ ಕೆಲವರು ಅಂಚೆ ಮನ್ಪೂಜೆ ಅಂಚೆನೆ ನಮ ಇತ್ತೆ ಪತ್ತೋಡೈನೆ ನಿಕ್ಲೆ ಕನ್ಫ್ಯೂಷನ್ ಆರತ್ತು ಎಂ ಪಣ್ಣೆ ಈ ವಿಧಾನ ಪಂಡ ಹೆಚ್ಚಿನಾಗ್ಲೇ ಗೊತ್ತು ಜೈಕೋಸ್ಕರ ಕ್ಲಾರಿಫೈ ಮನ್ಪುನ ಅಂಡ ಶಾಸ್ತ್ರ ಸ್ಪಷ್ಟವಾದ ನಮಕ್ ಪನ್ಪುನ ಅವೇ ಇತ್ತೆ ನಮ ಯಾಪ ಪತ್ತೋಡು ಪಂಡ 11 ಪತ್ತೋಡು ಜುಲೈ 11 ತಾನಿ ವ್ರತ ಮನ್ಪುನಕ್ಲೆ ಪಂಡ ವೈಷ್ಣವೇರು ಪಂಡ ವಿಷ್ಣು ಕೃಷ್ಣನ ಭಕ್ತರು ಅಕ್ಲೆಗೆ ಶಾಸ್ತ್ರ ದಾದ ಪನ್ಪುಂಡು ವೈಷ್ಣವೇರಂದು ಪನ್ಪುಂಡು ಅವೇ ವಿಷ್ಣು ಭಕ್ತರಿಗೆ ವೈಷ್ಣವೇರಂದು ಪನ್ಪೇರು ಪೂರ ಪುರಾಣದ ಎತ್ತುಂಡ ಇಟ್ ನಮಗೆ ಸ್ಪಷ್ಟ ಅದು ಗೊತ್ತಾಪುನ ಅಂಚದ 11 ತಾನಿ ವ್ರತ ಮನ್ಪುನಕ್ಲೆ ವೈಷ್ಣವೇ ವಿಷ್ಣು ಭಕ್ತರು ಪದ್ರಾಡೆ ತಾನಿ ಆದಿತ್ಯವಾರ ಸೂರ್ಯೋದಯದ ಬೊಕ್ಕ ಪಂಡ ದ್ವಾದಶಿ ಮುಗಿಯುನೆಕ್ ದುಂಬು ಪಂಡ ಬುಲ್ಪುದ ಜಾವಡ್ ಪಾರಾಯಣ ಮನ್ಪೋಡು ಅಂಚದ ಅವು ನಮ್ಮ ಗ್ರೂಪುಡು ಪೂರ ಟೈಮಿಂಗ್ ಪನ್ಪೆರವೆ ಅಂಚದ ನಮ್ಮ ಸಾಮಾನ್ಯವಾದ ಪಂಡ ಗೃಹಸ್ಥರು ಪಂಡ ಖಾಲಿ ಕೆಲವರು ಅಂಚೆ ಒಂಜಿ ಪಂಡ ಇಂಚೆನೆ ಪತ್ತು ನಕ್ಲು ಉಲ್ಲೇರು ಪಂಡ ಅಕ್ಲ ಆತ್ ಶಾಸ್ತ್ರನಾತ್ ಪ್ರಮಾಣವಾದ ಮನ್ಪುಜ ಓವ ಗೊಂದಲ ಇಜ್ಜಂದ್ರೆ ಅಕ್ಲ ಶುಕ್ರವಾರದಾನಿ ಯೋಗಿನಿ ಏಕಾದಶಿ ವ್ರತನ ಆಚರಿಸವ್ರೆ ಕೆಲವರು ಅಂಚದ ಅಕ್ಲ ಮನದ್ದಾನಿ ಮಧ್ಯಾಹ್ನ ಪಾರಾಯಣ ಮನ್ಪೋಡು ಅಣ್ಣ ನಮ್ಮ ಉಂಡತೆ ಎಡ್ಡೆ ಬೆಸ್ಟ್ ಓ ಟೈಮ್ ಪಂಡ ನಮ್ಮ ಒಂದು ಏಕಾದಶಿ ಪತ್ತುನ 11 ಅವೇ ಅಂಚದ ನೂಂಡು ಇಂಚೆ ನಿಯಮ ಉಂಡು ಇಂಚೆ ಪತ್ತೋಲಿ ಅಂಚದ ಬೇತೆ ಅಂಚದ ಇಸ್ಕಾನ್ ಸಂಸ್ಥೆದ ವೈಷ್ಣವ ಪಂಚಾಂಗದ ಪ್ರಕಾರ ಅಂಚದ ನಮ್ಮ ಇಸ್ಕಾನ್ ನಮ್ಮ ಈ ಏಕಾದಶಿನ ಪತ್ತೊಡೈನೆ ಯೋಗಿನಿ ಏಕಾದಶಿ ವ್ರತನ ಜುಲೈ 11 ಶನಿವಾರದಾನಿ ನಮ್ಮ ಆಚರಣೆ ಮನ್ಪೋಡು ಆತೆಲ್ಲ ಪನ್ಪು ನಮ್ಮವೇ ಅಂಚದ ಈ ಟೈಮ್ ನೆಟ್ ಇರ್ಲ ನಾನು ಕನ್ಫ್ಯೂಷನ್ ಆವಡು ಜೈಕೋಸ್ಕರ ಸ್ವಲ್ಪ ಸ್ಲೈಡ್ ಒಂದು PDF ರೆಡಿ ಮಾಡ್ತಾನೆ ಅವೇ ಇದು ಕನ್ಫ್ಯೂಷನ್ ಆರೇಂಜ್ ಅವೇ ಇರ್ಲ ಅಂಚದ ಬೊಕ್ಕ ಡೌಟ್ ಇತ್ತಂಡ ಬೋಣ ಮೆಸೇಜ್ ಪಾಡ್ಲೆ ವಾಯ್ಸ್ ಮೆಸೇಜ್ ಕಡಪಲೆ ಅಂಚದ ನಮ್ಮ ಇಸ್ಕಾನ್ ಕ್ಯಾಲೆಂಡರ್ದ ಪ್ರಕಾರ ವ್ರತ ಬೊಕ್ಕ ಪಾರಣೆ ಉಪವಾಸ ಮುಗಿನ ಕೆಲವು ನಿಯಮನ ಮುಲ್ಪ ಉಂಡು ಮಾತೆರೆಗ್ಲ ತೂವಲಿ ತುಲೆ ವ್ರತದ ದಿನ ಜುಲೈ 11 ಶನಿವಾರ ಇಡೀ ದಿನ ಉಪವಾಸ ಮನ್ಪೋಡು ನಮ್ಮ ಅಂಚ ತುಲೆ ಇತ್ತೆ ಕರಿನ ಸರಿ ನಿರ್ಜಲ ಏಕಾದಶಿ ಇತ್ತನತೆ ನೀರ್ಲ ಪರಂದೆ ಕೆಲವು ಭಕ್ತರು ಉಪವಾಸ ಮಂದೆ ಅವೇ ಅಂಚದ ತೀರಂಡ ಶಕ್ತಿ ಇತ್ತನ ಮನ್ಪೋಲಿ ಪ್ರತಿ ಏಕಾದಶಿಲ ನಿರ್ಜಲ ಮನ್ಪೋಲಿ ಅಕ್ಲಿಗೆ ತೀರ್ನ ಅದೇ ಕಂಪಲ್ಸರಿ ಅಣ ನಿಯಮ ಇಂಚಿನ ಪಂಡ ಧಾನ್ಯದ ವಸ್ತುನ ಒವೇ ಕಾರಣಗ್ಲ ಏಕಾದಶಿ ತಾನಿ ತಿನ್ನರಬಲ್ಲಿ
ಇದು ಭಯಂಕರ ಸ್ಟ್ರಿಕ್ಟ್ ಆಯ್ನ ನಿಯಮ. ಹಾಗೆ ದಾಸರು ಭಜನೆ ಪಂಪುನೆ ಹರಿದಿನದಲ್ಲಿ ಉಂಡ ನರರಿಗೆ ಘೋರ ನರಕ ತಪ್ಪದು ಎಂದು ಶ್ರುತಿ ಸಾರುತ್ತಲಿದೆಯೋ. ಏಕಾದಶಿ ತಿನತ್ತಾನಿ ಇರು ವನಸ್ ಮನ್ಪೇರು ಅಕ್ಲೆ ನರಕ ತಪ್ಪಂದು ಅದೇ ಪಂಡಂದು ಗರುಡ ಪುರಾಣಡ್ಲು ಉಂಡು. ಅವೇ ಗರುಡ ಪುರಾಣ ಪನ್ಪೇರು ತುಲೆ ಮಾತಿರಿಗಳು ತೋಜ ಉಂಡ ಬಾರಿ ಸ್ಪಷ್ಟವಾದ ಪಂಡ ರಡ್ನೆ ಅಧ್ಯಾಯ ಪನ್ಪೇರು ಅವೇ ಮಾತಿರಿಗಳು ತೋಜದಿತ್ತೆ ನೆಕ್ ದುಂಬೆ ಈ ವಿಚಾರ ಪಣ ಮುಕ್ತಿದ ಐನು ದ್ವಾರ ಅಂತ ಪನ್ಪೇರು. ಅದೇ ಪಣ ಒಂಜಿ ವ್ಯಕ್ತಿ ಈ ಸಂಸಾರದ ಬಿಡುಗಡೆ ಆಯ್ರೆ ಆಯ್ಗ ಕೆಲವು ತರೀಕನ ಪಂಡದು ಕೊಡ್ತಾರೆ. ಅಂಚದ ಎಂಚೆ ಈ ಸಂಸಾರದ ಬಿಡುಗಡೆ ಹೊಂದೋಲಿ ಭಗವಂತನೇ ಪನ್ಪುನೆ ಒಯ್ಟ್ ಗರುಡ ಪುರಾಣ ಅವೇ ಭಾರಿ ಸ್ಪಷ್ಟವಾದ ಇಟ್ ಸುಲಭ ಎಂಚಿನಗೆ ಈ ಏಕಾದಶಿ ವ್ರತ ಪತ್ತು ಅಂಚದು ಏಕಾದಶಿ ವ್ರತ ನುಂಡತೆ ನಮ್ಮ ಉವೇ ಕಾರಣಗಳ ಬುಡ್ರೆ ಬಲ್ಲಿ ಅವೇ ಪಂಡ ಆ ದಿನತ್ತಾನಿ ನಮ್ಮ ಉವೇನ್ ತಿನ್ನರ ಬಲ್ಲಿ ಧಾನ್ಯದ ವಸ್ತುನ ಉವೇ ಕಾರಣಗಳ ನಮ್ಮ ತಿನ್ನರ ಬಲ್ಲಿ ಪಂತ ಅವೇ ಪಂಡ ದಾದ ಪಂಡ ಐಟ್ ಪಾಪ ಕುಳ್ಳುದುಪ್ಪುಂಡು ಅವೇ ದೇವರ ಪನ್ಪುನ್ ತುಲೆ ಮುಲ್ಪ ಮಾತೆರೆಗ್ಲ ತೋಜು ಯಾನತ್ ಪನ್ಪುನೆ ಗರುಡ ಪುರಾಣದ ಪ್ರೇತ ಕಾಂಡದ ನೆಟ್ ಭಗವಂತ ಪನ್ಪೇರು ತುಲೆ ದಾದ ಪನ್ಪೇರೆ ಅನ್ ಮುಲ್ಪ ಓದುವೆ ಮಾತೆರೆಗ್ಲ ಏ ಗರುಡ ಕೇನ್ಲ ಈ ಲೋಕಡ್ ತುಳಸಿ ಬ್ರಾಹ್ಮಣರು ಪೆತ್ತೋಳು ಭಗವಾನ್ ವಿಷ್ಣು ಬೊಕ ಏಕಾದಶಿ ವ್ರತ ಈ ಐನು ಶಕ್ತಿಲು ಯಾಪ್ಪಲ ನಿರ್ಮಾಲ್ಯಾಪುಜಿ ಅಶುದ್ಧಾಪುಜಿಂದು ಇದನ್ನು ಏತೇ ಬಾರಿ ಪೂಜಿಸಂಡಲ ಸ್ಮರಿಸಂಡಲ ಇಂದು ಪವಿತ್ರನೇ ಪ್ರತಿ ಬಾರಿಲ ಪೊಸತಾದೆ ಉಪ್ಪುಣು ಜಗತ್ತನ್ ಪವಿತ್ರ ಮನ್ಪುಣು ನಂಚದ ಏಕಾದಶಿ ಇಂದು ಪುರಾವ್ರತತ ರಾಜ ಪ್ರತಿಯೊಂಜಿ ಏಕಾದಶಿಲ ಮನುಷ್ಯನ ಪಾಪನ ದೇತ್ಕದ ఆయన ಮುಕ್ತಿದಾಡೆ ఆయన ಕೊನುಪುಣು ಅಂಜದ್ ಭಗವಂತ ಪನ್ಪೇರ್ ನೆಕ್ಸ್ಟ್ ಪನ್ಪೇರ್ ಪಂಚ ಪಣ ಐನು ಅಂಜತುಲೆ ಸಂಸಾರ ಪನ್ಪುನ ಅಪಾರ ಸಮುದ್ರಡ್ ಮುರ್ಕುನ ಕಷ್ಟನ ಅನುಭವಿಸೊಂದು ಉಪ್ಪುನ ಮನುಷ್ಯರಿಗೆ ಮಿತ್ತು ಬರ್ರೆ ಐನು ಪ್ರಬಲವಾಯಿನ ನೌಕೆಗೆ ಓಡ ಸಂಸಾರ ಮುರ್ಕುದತೆ ನಮ್ಮ ಮಾತ ಮುರ್ಕುದ ಅದೇ ನಾನಾ ಬಗೆತ್ತ ಪಾಪ ಕೆಲವರಿಗೆ ಪ್ರಾಬ್ಲಮ್ ಪನ್ನೆರ್ಲ ಅಕ್ಕಳನೇ ದಿವಂತ ಅದೇ ಅಂಚಿನ ಅವಸ್ಥೆ ಅದೇ ಅಂಚದ ಮಾತೆಲ್ಲ ಪ್ರಾಬ್ಲಮ್ ಮಾತೆರೆಗಳು ಉಂಡವೆ ಅಂಚೆಯನ್ನು ಹೊರ್ಚಿ ಎಂಕ್ ಮಾತ್ರ ಪ್ರಾಬ್ಲಮ್ ಅದೇ ಮಾತೆರೆಗಳು ಅದೇ ನಮ್ಮ ಅಂಚೆಯನ್ನು ಬೇತೆಕಲ ನಮಗೆ ಗೊತ್ತಿದ್ದೆ ಅದೇ ಬೇತೆಕಲ ತೂನ ಗೊತ್ತಾವ ನಮ್ಮ ಬಾರಿ ಎಲ್ಲಿ ಇತ್ತು ನಂಗೆ ಅಕ್ಳು ಏತು ಮಲ್ಲ ಪ್ರಾಬ್ಲಮ್ ಫೇಸ್ ಮಂತಂದೇ ಕೆಲವರು ಏತು ಮಲ್ಲ ಮಲ್ಲ ಪ್ರಾಬ್ಲಮ್ ಫೇಸ್ ಮಾಡ್ತಾರೆ ನಮ್ಮ ಅಂಚೆನು ನಮ್ಮ ಮಲ್ಲ ಒಪ್ಪುದು ನಮ್ಮ ಎಲ್ಲಿ ಒಪ್ಪುದು ಕೆಲವರು ಪಾಪ ಏತು ಮಲ್ಲ ಪ್ರಾಬ್ಲಮ್ ಫೇಸ್ ಮಾಡ್ತಾರೆ ಅಂಚೆ ತುಲೆ ನಮ್ಮ ಬೂರ್ದ ಪ್ರಾಬ್ಲಮ್ ತಿಕ್ಕದ ಅಂಚದ ಅಕ್ಳಿಗೆ ಐನು ಪ್ರಬಲವಾಯಿನ ದೋಣಿಗೆ ಅವು ಓಪಂಡ ಒಂಜಿ ಭಗವಂತ ವಿಷ್ಣು ದೇವರನ್ನ ಆಶ್ರಯ ಎತ್ತೊನ್ನಕ್ಲ ಪಾರಾಪೇರು ರಡ್ನೆದ ಏಕಾದಶಿ ವ್ರತ ಮೂಜಿನೆದ ಭಗವದ್ಗೀತೆ ನಾಲ್ನೆದ ತುಳಸಿ ಐನೆದ ಬ್ರಾಹ್ಮಣೇರು ಬೊಕ್ಕ ಪೆತ್ತ ತುಲೆ ಈ ಶ್ಲೋಕ ಜೀವನದ ಅಂತಿಮ ಗುರಿಯಾಯಿನ ಮೋಕ್ಷನ ಪಡೆಯರೆ ಬೋಡಾಯಿನ ಸುಲಭ ಮಾರ್ಗಲೇನು ವಿವರಿಸೋಣ. ವಿಷ್ಣು ಪರಮಾತ್ಮನ ನಾಮಸ್ಮರಣೆ ಭಕ್ತಿಯೇ ನಮಕ್ ಅಂತಿಮ ಆಸರೆ. ಅವಂಜಿನದ ರಡ್ನೆದ ಏಕಾದಶಿ ಈ ವ್ರತ ಶರೀರ ಬೊಕ್ಕ ಮನಸ್ಸನ್ನು ಶುದ್ಧೀಕರಿಸದ ನಮಕ್ ಆಧ್ಯಾತ್ಮಿಕ ಶಕ್ತಿಯನ್ನು ಕೊರ್ಪುಂಡು ನಮಕ್ ಸ್ಪಿರಿಚುವಲ್ ಸ್ಟ್ರೆಂತ್ ತಿಕ್ಕಂಡ ಜೀವನಡ್ ಬರ್ಪುನ ಇಂಚಿನ ಪ್ರಾಬ್ಲಮ್ಲ ನಮಕ್ ಫೇಸ್ ಮಂತರಾಪುನವೇ ಹಾಗೆ ಏಕಾದಶಿ ವ್ರತ ನೇರ್ಲ ಬುಡ್ರೆ ಬಲ್ಲಿ ಅದಕ್ಕೋಸ್ಕರ ಪಂತ ದೇವರ ಪನ್ನ ತುಲೆ ಆನ್ ಪನ್ನ ಒಂದು ಉಪ್ಪುನ ಗರುಡ ಪುರಾಣ ದೇವರ ಪನ್ನ ವಿಚಾರ ನಾವೇ ಬೊಕ್ಕ ಗೀತೆ ಭಗವದ್ಗೀತೆ ಮನುಷ್ಯಗ ಕರ್ತವ್ಯದ ಸಾಧಿ ತೋಜವನ ಜ್ಞಾನದ ದೀವಿಗೆ ಈ ಶ್ಲೋಕಡ್ ಗೀತಾ ಪನ್ಪುನ ಹೊಸ ಅಂಶನ ಸೇರಿಸದೇರೆಂದು ಜ್ಞಾನದ ಮಹತ್ವನ ಸಾರುಂಡು ಬೊಕ್ಕ ತುಳಸಿ ಭಗವಂತನ ಪ್ರೀತಿದ ಸಂಕೇತ ತುಳಸಿದ ಸೇವೆ ಸಕಲ ಪಾಪನ ನಾಶ ಮನ್ಪುನು ಅಂಡ ತುಳಸಿ ನಮ್ಮ ದ್ವಾದಶಿ ತಾನಿ ಕೊಯ್ಯರಬಲ್ಲೆ ಅವೇ ಉವೇ ಕಾರಣಗಳ ಅವೇ ಅಕ್ಲು ವಿಷ್ಣು ದ್ರೋಹಿ ಈಜಿನ ಅಕ್ಲ ಆಯುಷ್ಯ ಕಮ್ಮಿ ಆಪುನು ಪುರಾಣ ಪನ್ಪೇರು ಗರುಡ ಪುರಾಣ ಪನ್ಪುನ ಆಯುಷ್ಯ ಕಮ್ಮಿ ಆಪುನು ಅಂಚೆನೆ ಪದ್ಮ ಪುರಾಣ ಪನ್ಪುಂಡು ಅಕ್ಲು ವಿಷ್ಣು ದ್ರೋಹಿ ಆಪೇರು ದ್ವಾದಶಿ ತಾನಿ ಅವೇ ಏಕಾದಶಿ ಮನದ್ದಾನಿ ನಮ್ಮ ಪಣ ದಶಮಿ ದಾನಿ ಕೊಯ್ದುದಿ ಒಳಗೆ ಅವೇ ಪಣ ಅಂಚಿನ ಎಮರ್ಜೆನ್ಸಿ ಇತ್ತನ ಏಕಾದಶಿಲ ಕೊಯ್ಯೋಲಿ ಅಂಡ ಉವೇ ಕಾರಣಗಳ ದ್ವಾದಶಿ ತಾನಿ ತುಳಸಿ ಕೊಯ್ಯರೆ ಬನ್ನಿ ఒక ತುಳಸಿ నుండತಿ ಇತ್ತೆ ನಮಕ್ ತುಳಸಿ ಇಜ್ಜಿ ಅಪಗ ನಮ್ಮ ತುಳಸಿ నుండತಿ ದೆಕ್ಕದಲ ಯೂಸ್ ಮನ್ಪೊಲಿ ಅವೇ ಇದೇನ್ ಮಾತೆಲ್ಲ ಅರ್ಥ ಮಂತೊಲೆ ವರದೀನ ತುಳಸಿನ
ನಮಗ ದೇವರಿಗೆ ದೇರ್ ತುಳಸಿ ಇಜ್ಜಿಂಡ ఆయన ದೆಕ್ಕದಲ ನಮ ಯೂಸ್ ಮನ್ಪೊಲಿ ದಾಲ ಪ್ರಾಬ್ಲಮ್ ಇಜ್ಜವೆ ತುಳಸಿ ಯಾಪಲ ನೆಟ್ಟೆ ಪನ್ಪೇರು ಗರುಡ ಪುರಾಣನೆ ಪನ್ಪೇರು ಅವು ಯಾಪಗಲ ಅಶುದ್ಧ ಆಪುಜಿ ಏನು ಕೂಡ ಯೂಸ್ ಮನ್ಪೊಲಿ 7 ಟೈಮ್ಲ ಯೂಸ್ ಮನ್ಪೊಲಿ ಅವೇ ಅಂಚದ ಪಣ ತುಳಸಿ ಆತ್ ಪವಿತ್ರವಾಯಿನ ತುಳಸಿನ ತೂಪು ನೆಡ್ದು ಮನುಷ್ಯನ ಪಾಪ ನಾಶ ಆಪುನಿ ಐನ ಸ್ಪರ್ಶ ಮನ್ಪು ನೆಡ್ದು ಐಕ್ ಕೈ ಮುಗಿಯೋ ನೆಡ್ದು ಐತ ಗಾಲಿ ಗೆತ್ತೊನ್ ನೆಡ್ದು ಆತ್ತು ತುಳಸಿದ ಮಹಿಮೆನ ಪುರಾಣಲೆ ಪನುನ್ ಪೋಪೆ ಅಂಚದ ಬೊಕ್ಕ ಐನೆದ ವಿಷ್ಣು ವಿಪ್ರ ಬೊಕ ದೇನು ಜ್ಞಾನದ ಪ್ರತೀಕ ಬ್ರಾಹ್ಮಣೆ ಕರುಣೆದ ಪ್ರತೀಕ ಪೆತ್ತಲು ಸಮಾಜದ ವ್ಯಕ್ತಿಗೆ ಆಧ್ಯಾತ್ಮಿಕ ಉನ್ನತಿಗೆ ಅಡಿಪಾಯ ಅವೇ ಇನ್ನು ಗರುಡ ಪುರಾಣದ ಬರ್ಪುನ ವಿಚಾರ ಇದನ್ನು ಬಾರಿ ಸ್ಪಷ್ಟವಾದ ಮುಲ್ಪ ಪನ್ಪೇರು ಭಗವಂತನೇ ಪನ್ಪುನವೇ ಗರುಡ ಇದೇ ನಮ್ಮ ತುಯ್ಯ ಅಂಚದಿತ್ತೆ ನಮ್ಮ ಏಕಾದಶಿ ವ್ರತ ಪತ್ತೊಡೈನೆ ಅಪ್ಪ 11 ಶನಿವಾರ ಅಂಚತ್ತುಲೆ ಇರಿಗೆ ನಿರ್ಜಲ ಪತ್ತರ ಆಪುಜಿ ಅಕ್ಲು ಸಜಲ ಪತ್ತೊಂದು ನೀರು ಗೆತ್ತೊಂದು ಉಪವಾಸ ಮನ್ಪುಲೆ ಏಕೆ ಸಜಲ ಅಂದ್ ಪನ್ಪೇರು ಅವಳ ಆಪುಜಿ ನಮ್ಮ ಶಕ್ತಿ ಜಿ ಮಸ್ತ್ ವೀಕ್ನೆಸ್ ಉಂಡು ಫ್ರೂಟ್ಸು ಬೊಂಡದ ನೀರ ಅದೇ ಜ್ಯೂಸು ಅಂಚಿನ ಗೆತ್ತೊಂದುಲ ಉಪವಾಸ ಮನ್ಪುಲಿ ಅವಳ ಆಯ್ಜಿ ಅವೆಟ್ಲ ಮನ್ಪೇರ ಆಪುಜಿ ಫ್ರೂಟ್ಸ್ ಗೆತ್ತೊಂದುಲ ಜ್ಯೂಸು ನೀರ್ ಮತ್ತೆ ಗೆತ್ತೊಂದು ಎಂಕ ಆಪುಜಿ ಪಂಡ ನೆಲ ಕಡ್ಲೆ ಬೇಯ್ಪ ತಿನ್ನೋಳಿ ಬೊಕ್ಕ ಕೆರೆಂಗ್ ಬೇಯ್ಪ ತಿನ್ನೋಳಿ ಬೊಕ್ಕ ಕೆಲವು ತಿಕ್ಕೊಂಡು ಕುಟ್ಟು ಆಟ ಅದೇ ಬಕ್ಕು ಇಟ್ಟು ಪಂಡುದು ಓಕೆ ಐತ ಮತನ್ನು ಮಂತದ್ದು ಐತ ಪೂರಿ ದೋಸೆ ಮತ ಮನ್ಪೇರು ಬಕ್ಕು ಇಟ್ಟದ ಅಂಚ ಮಂತದ್ಲ ಅಕ್ಲು ಉಪವಾಸ ಮನ್ಪೇಲೆ ಅಂಡ ಒವೇ ಕಾರಣಗಳ ಏಕಾದಶಿ ತಾನಿ ಧಾನ್ಯ ತಿನ್ನರೆ ಬಲ್ಲಿ ಗ್ರೈನ್ಸ್ ಅವೇ ಒವೇ ಕಾರಣಗಳ ತಿನ್ನರೆ ಬಲ್ಲಿ ದಾಯ ಪಂಡ ದಾಯ ತಿನ್ನರೆ ಬಲ್ಲಿ ಪಂಡ ಇಟ್ಟು ಪಾಪ ಕೊಲ್ಲುದು ಐನು ತಿನ್ನರೆ ಪೋಂಡ ನಮಕ್ ಧರ್ಮಗ ಪಾಪ ಬರು ಅವೇ ನಮಗ ಧರ್ಮಗ ನಮ್ಮ ಪಾಪ ಮನ್ಪೊಡುಂದೇ ಇಜ್ಜಿ ನಮ್ಮ ಬಾರಿಗೆ ಪೋದು ಪರೋಡುಂದು ಇಜ್ಜಿ ಬೊಕ್ಕ ಬ್ರಾಹ್ಮಣನ ಕೆರೋಡುಂದು ಇಜ್ಜಿ ಪರಸ್ತ್ರೀ ಪರಪುರುಷ ಸಂಘ ಮನ್ಪೊಡುಂದು ಇಜ್ಜಿ ಅದೇ ಪೆತ್ತನ ಕೆರೋಡುಂದು ಇಜ್ಜಿ ಪೂರಾ ಪಾಪ ಏತೇದ್ ಪಾಪನು ಪೂರಾ ಧಾನ್ಯ ಕುಲ್ಲುದು ನೈನ್ ತಿಂದನ ನಮಗ್ ಪಾಪ ಬರ್ಪು ನಮ್ಮ ಬುಡಿ ಅಂಡ ನಮ್ಮ ಪೂರ ಪಾಪರ್ಲ ಬಿಡುಗಡೆ ಪಂಚ ನಮ್ಮ ಪತ್ತೊಡೈನೆ ಜುಲೈ 11 ಶನಿವಾರ ಇಡೀ ದಿನ ಉಪವಾಸ ಮನ್ಪೊಡು ಪಾರಣೆದ ಟೈಮ್ ಅವೇ ಕೆಲವು ಟೈಮಿಂಗ್ ವ್ಯತ್ಯಾಸ ಉಂಡು ಅಂಚದ ಅವು ಮಾತಾಜಿ ಗ್ರೂಪ್ ಪಾಡುವೆರು ಅಂಚದ ಆದಿತ್ಯವಾರ ಬೊಲ್ಪು ಅವೇ 5:31 AM 10:07 ಕೆಲವು ಜಾಗದ ಚೂರು ಡಿಫರೆನ್ಸ್ ಉಂಡು ಅವು ಮಾತಾಜಿ ಗ್ರೂಪ್ ಕಳಪವೇರು ఒక ಡೌಟ್ ಇತ್ತನ ಕೇಳನೆ ಅಂಚದ 8 ನಮ್ಮದಾದ ಮನ್ಪೋಡು ಪಾರಾಯಣ ಮನ್ಪೋಡು ಅಂಚದ ఒక ಮಾತೆರೆಗ್ಲು ಒಪ್ಪು ಇಸ್ಕಾನ್ ಶನಿವಾರನೇ ದಾಯ ಆಚರಿಸವೇರು ವೈ ಇಸ್ಕಾನ್ ಅಬ್ಸರ್ವ್ ಆನ್ ಸ್ಯಾಟರ್ಡೇ ಇಸ್ಕಾನ್ ಸಂಸ್ಥೆ ಶ್ರೀ ಚೈತನ್ಯ ಮಹಾಪ್ರಭುನ ಗೌಡಿಯ ವೈಷ್ಣವ ಸಂಪ್ರದಾಯದ ಕಟ್ಟುನಿಟ್ಟಾದ ಏಕಾದಶಿ ಫಾಲೋ ಮನ್ಪೇರು ಅವೇ ಅಂಚಂದು ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ ಅಂಚದು ಮೇರ್ನ ನಿಯಮದ ಪ್ರಕಾರ ಚೈತನ್ಯ ಮಹಾಪ್ರಭು ಪನ್ನ ಪ್ರಕಾರ ಸೂರ್ಯೋದಯಗ್ ದುಂಬುದ ಅರುಣೋದಯ ಕಾಲಡ್ ಅಂಚದು ಸೂರ್ಯೋದಯಗ್ ಸುಮಾರು 1:36 ದುಂಬು ದಶಮಿ ತಿಥಿ ಸ್ಪರ್ಶ ಇಪ್ಪರ ಬಲ್ಲಿ ಪನ್ಪೇರು ಅಂಚ ಜುಲೈ 10 ಆಜಿ ಶುಕ್ರವಾರ ಅರುಣೋದಯದ ವೇಳೆಗೆ ದಶಮಿ ತಿಥಿ ಇಪ್ಪುನೆಡ್ದಾವರ ಇಸ್ಕಾನ್ ಇದೇನು ವಿದ್ದ ಏಕಾದಶಿ ಪಂಡ ದಶಮಿ ಮಿಶ್ರಿತ ಏಕಾದಶಿ ಪಂಡದ ಪರಿಗಣಿಸದ ಆನೆ ಉಪವಾಸ ಮನ್ಪುಜವೇ ಕಾರಣವು ನಮ್ಮ ಆಚಾರ್ಯನಕ್ಲು ಪನ್ನ ಅದೇ ಅಕ್ಲು ಪನ್ನ ಅಂಚನೆ ಕೇಂಡ ನಮ್ಮ ಸಂಸ್ಥೆ ಪಂಡ ಅಂಚಿಂದು ಪಂಡ ಆ ಸಂಪ್ರದಾಯದ ನಮಕ್ ಕೃಪೆ ತಿಕ್ಕು ನಮ್ಮ ಆ ಸಂಪ್ರದಾಯಡುಲ್ಲ ಆ ಸಂಪ್ರದಾಯ ನಮ್ಮ ಫಾಲೋ ಮನ್ಪೋಡು ಅವು ಸಂಪ್ರದಾಯದ ನಿಯಮ ಅವೇ ಅಂಚಾಯಿನೇರ್ದವರ ಶನಿವಾರ ಪಂಡ ಜುಲೈ 11 ಸೂರ್ಯೋದಯದ ಟೈಮುಡು ಶುದ್ಧ ಏಕಾದಶಿ ತಿಥಿ ಇಪ್ಪು ನೆಡ್ದವರ ಅವು ಕೆಲವೇ ನಿಮಿಷ ಇತ್ತಂಡಲ ಇಡೀ ದಿನ ಮಹಾದ್ವಾದಶಿ ಅಂಚದ ಐನು ಇಜಿನ ವೈಷ್ಣವ ಏಕಾದಶಿ ಪಂಡ ಶನಿವಾರನೇ ವ್ರತನ ಆಚರಿಸಲಾಪು ಅಂಚಾಯಿನೇರ್ದವರ ಇಸ್ಕಾನ್ ಪದ್ಧತಿನ ಅನುಸರಿಸವನಾಂಡ ಶನಿವಾರ ಉಪವಾಸ ಇತ್ತದ ಪಂಡ ಆದಿತ್ಯವಾರ ನಮ್ಮ ಪಾರಣೆ ಮನ್ಪೋಡು ಅವೇ ಮಾತನ್ ಡೌಟ್ ಕ್ಲಿಯರ್ ಆಣೆ ಅನ್ವೆ ನಮ್ಮ ಇತ್ತೆ ನೆಕ್ಸ್ಟ್ ಪೋಯಿ ಏಕಾದಶಿತ ಮಹಿಮೆ ಅವೇ ಅಂಚದ ಎಲ್ಲಂಜಿ ಬರ್ಪುನ ಏಕಾದಶಿತ ಮಹಿಮೆ ಒಂದು ಬ್ರಹ್ಮ ವೈವರ್ತ ಪುರಾಣ ಬರ್ಪುನ ಅಂಚದ ಯೋಗಿನಿ ಏಕಾದಶಿ ಪನ್ಪೆರ ಆಷಾಢ ಮಾಸ ಕೃಷ್ಣ ಪಕ್ಷ ಅಂಚದ ಒಂದು ಯುಧಿಷ್ಠಿರನ ಪ್ರಶ್ನೆ ಬೊಕ್ಕ ಕೃಷ್ಣ ಭಗವಂತನ ಉತ್ತರದೊಟ್ಟಿಗೆ ಸ್ಟಾರ್ಟ್ ಹಾಕೊಂಡು ಅಂಚದ ಯುಧಿಷ್ಠಿರ ಮಹಾರಾಜರ ಪ್ರಶ್ನೆ ಕೇನ್ಬೆರಿಗೆ ಕೃಷ್ಣ ಭಗವಂತಡ ಓ ಪರಮ ಪ್ರಭುವೆ ಜ್ಯೇಷ್ಠ ಮಾಸದ ಶುಕ್ಲ ಪಕ್ಷಡ್ ಬರ್ಪುನ ನಿರ್ಜಲ ಏಕಾದಶಿತ ಮಹೋನ್ನತ ಮಹಿಮೆನೆ ಅನ್ಕೇಂಡೆ
ಇತ್ತೆ ಯಾನ್ ಆಷಾಢ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುನ ಶುದ್ಧ ಏಕಾದಶಿತ ಬಗ್ಗೆ ಈರ್ನೆರ್ದು ಕೇನರೆ ಇಚ್ಛೆ ಮಂತೊಂದುಲೆ ಓ ಮಧುಸೂದನ. ದಯದೀದ್ ನೆತ್ತ ಸಂಪೂರ್ಣ ವಿವರಣೆನೆ ಇಂಕ್ ಕೊರ್ಲೆ ಇಂಕ್ ಪಲ್ಲೆ ಪನ್ಪೆರ್ ಐಕ್ ಭಗವಂತ ಕೃಷ್ಣ ಪನೆರೆ ಸ್ಟಾರ್ಟ್ ಮನ್ಪೆರ್ ಪರಮ ಪುರುಷನಾಯನ ಶ್ರೀಕೃಷ್ಣ ಉತ್ತರ ಪನ್ಪೆರಿಗೆ ಓ ರಾಜ ಆಷಾಢ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುನ ಸಮಸ್ತ ಉಪವಾಸ ದಿನಕ್ಲೇಂಡಿ ಅತ್ಯಂತ ಶ್ರೇಷ್ಠವಾಯಿನ ಏಕಾದಶಿತ ಬಗ್ಗೆ ಅನ್ನಿಕ್ ಪನ್ಪೆ ಅವೇ ಪಂಡ ಪ್ರತಿಯೊಂದು ಏಕಾದಶಿಲ ಶ್ರೇಷ್ಠವೇ ಪ್ರತಿಯೊಂದು ಏಕಾದಶಿಲ ಶ್ರೇಷ್ಠವಾಯಿನ ಇಂದು ಯೋಗಿನಿ ಏಕಾದಶಿ ಪಂಡದ ಪ್ರಸಿದ್ಧವಾದ ಪುರಾ ರೀತಿಯ ಪಾಪ ಕರ್ಮದ ಪ್ರಭಾವನ ನಾಶಪಡಿಸದು ಪರಮ ಮುಕ್ತಿನ ಕರುಣಿಸಕೊಂಡು ಓ ರಾಜಶ್ರೇಷ್ಠ ಲೌಕಿಕ ಅಸ್ತಿತ್ವದ ಭೀಕರ ಭವಸಾಗರಡ್ ಮುರ್ಕೊಂದಿಪ್ಪುನ ಜೀವಿಲೆನ ದಡ ಸೇರ್ಸದು ಆಧ್ಯಾತ್ಮಿಕ ಲೋಕಗ ತಲುಪಿಸವನ ದಿವ್ಯ ನಾವೇನೆ ಈ ಏಕಾದಶಿ ಪನ್ಪಿರ್ದೇವೆ ಅತಿ ಶ್ರೇಷ್ಠವಾಯಿನ ಏಕಾದಶಿ ಏರೆ ಪತ್ತನಕ್ಲು ದೇವರ್ನ ಲೋಕಕ್ಕೆ ಪೋಪೇರ್ ಇದನ್ ವರಹ ಪುರಾಣ ಪನ್ಪುಣು ಪದ್ಮ ಪುರಾಣ ಪನ್ಪುಣು ಬೇತೆ ಪುರಾಣ ಪನ್ಪೆರವೆ ಅಂಚದ ಮೂಜಿ ಲೋಕಡ್ಲಂದು ಅತ್ಯಂತ ಪ್ರಮುಖವಾಯಿನ ಉಪವಾಸ ದಿನ ಆದುಂಡು ಪುರಾಣಲೇಡು ಉಲ್ಲೇಖಿಸಲಾದುಪ್ಪುನ ಒಂಜಿ ಇತಿಹಾಸದ ಮೂಲಕ ಯಾನ್ ಈ ಸತ್ಯನಿಕ್ ವ್ಯಕ್ತಪಡಿಸವೆ ಕೇನ್ಲಾನ್ ಅಂಚದ ಇತ್ತೆ ಕತೆ ಪನೆರೆ ಸ್ಟಾರ್ಟ್ ಮನ್ಪೇರ್ ಕುಬೇರನ ಶಾಪ ಬೊಕ್ಕ ಹೇಮಮಾಲಿನ ದುರ್ಗತಿ ಅಂಚದ ಭಗವಂತ ಕತೆನ ಸ್ಟಾರ್ಟ್ ಮನ್ಪೇರ್ ಪನೆರೆ ಇತಿಹಾಸ ಅದೇ ಅಂಚದ ಎಲ್ಲಂಜಿ ಬರ್ಪುನ ಏಕಾದಶಿತ ಮಹಿಮೆ ಅಂಚದ ಅಂಡ ತಿಥಿ ಟಚ್ ಆಪುನೇರ್ದವರ ನಮ್ಮ ಎಲ್ಲಂಜಿ ಪತ್ತುನವೆ ಈ ಕಾರಣವು ಇಂಥ ಮಾತೆರೆಲ್ಲ ಕ್ಲಿಯರ್ ಅಂಡ ಆ ಡೌಟು ಅವೇ ನನ್ನೆಲ್ಲ ಡೌಟ್ ಇತ್ತನ ಕೇಳನೆ ಮೆಸೇಜ್ ಪಾಡ್ಲೆ ಅವೇ ಬೊಕ್ಕಂದು ಮನ್ಪೆ ಈಗ ಆನ್ಸರ್ ಕೊರ್ಪೆ ಅಂಚದ ದೇವತೆ ನಕ್ಲ ಶೋಕಾಧಿಕಾರಿ ಅಲಕಾಪುರಿತ ರಾಜೆ ಆಯ್ನ ಕುಬೇರ ಭಗವಾನ್ ಶಿವನ ಪರಮ ಭಕ್ತ ಆದಿತ್ಯರು ಅದೇ ಪಂಡ ಕುಬೇರ ಮಾತೆರೆಗಳ ಗೊತ್ತು ಅದೇ ಫಿನಾನ್ಸ್ ಮಿನಿಸ್ಟರ್ ಅದೇ ಕುಬೇರ ಅಂಚದ ಆರ್ನ ಅರಮನೆತ ತೋಟನ ತೂವನೆರೆ ಪಂಡದು ಕುಬೇರ ಹೇಮಮಾಲಿ ಪನ್ಪುನ ಯಕ್ಷನ ವೈಯಕ್ತಿಕವಾದ ತೋಟಗಾರಾದ ನೇಮಿಸಿಕೊಂಡದು ಇತ್ತರಿಗೆ ಅಣ್ಣ ತೋಟನ ಮತ್ತೆ ತೂಯರೆ ಅಂಚದ ಹೇಮಮಾಲಿ ವಿಶಾಲವಾಯಿನ ಮೋಹಕವಾಯಿನ ಕಣ್ಣಿತ್ತನ ಸ್ವರೂಪವತಿ ಬೊಕ್ಕ ಅತ್ಯಂತ ಸುಂದರ ಪತ್ನಿ ಆದಿತ್ಯಲಿಗೆ ಅಂಚದ ಆಲ್ನ ಮಿತ್ತದ ಕಾಮಾಸಕ್ತಿರ್ದು ಆಯೆ ಪಂಡ ಸದಾ ಅಲೆನೆ ಮಗ್ನ ಆವೊಂದಿತ್ತೆಗೆ ಅಂಚದ ಪಂಡ ದಾದಾಂಡ್ ಪಂಡ ಅರೆಗೊಂಜಿ ಕೆಲಸ ಕೊರ್ದಿತ್ತೆ ಕುಬೇರ ತೋಟಂತೂ ಅಂಚದ ಈ ಹೇಮಮಾಲಿಗೆ ಕೆಲಸ ಕೊಡ್ತಾನೆ ಏರ್ ಪಂಡ ಕುಬೇರ ಪಂಡ ತೋಟಂತೂ ಅದೇ ತೋಟ ಪಂಡದಾಯ ತೋಟ ದೇವರನ ಪೂಜೆ ಮಾಡ್ತಾರೆ ಪಂಡ ಆರು ದಾದಾದಿತ್ಯರು ಪಂಡ ಶಿವನ ಮಲ್ಲ ಭಕ್ತರು ಏರು ಕುಬೇರ ಶಿವಜಿನ ಪೂಜೆ ಮಾಡ್ತಾರೆ ಅಂಚದ ಅಂಡ್ ಆರ್ನ ಒಂಜಿ ಪೊರ್ಲುದ ಬೊಡಿದಿಡ್ಡ ಪಂಡ ಬೊಡಿದಿತ್ತರಿಗೆ ಪಂಡ ಆಡ ಮಸ್ತ್ ಆಸಕ್ತಿ ಕಾಮಾಸಕ್ತಿ ಮಗ್ನಾದಿತ್ತರಿಗೆ ಅಂಚದ ಕೈಲಾಶನಾಥಾಯನ ಶಿವನ ಪೂಜೆಗ ಪ್ರತಿದಿನ ಮಾನಸ ಸರೋವರ್ದ ಪವಿತ್ರವಾಯಿನ ಪೂಕ್ಲೇನ ಕನತದ ರಾಜ ಕುಬೇರಗ ಒಪ್ಪಿಸವನವು ಹೇಮಮಾಲಿನ ಒಂಜಿ ನಿತ್ಯವಾಯಿನ ಕರ್ತವ್ಯ ಆದಿತ್ತು ಈ ಹೇಮಮಾಲಿನ ಕುಬೇರ ದಾಯ್ದೀತನೆ ಪಂಡ ಅರ್ನ ತೋಟನ್ ಮತ್ತೆ ತೂವನೆರೆ ಪಂಡ ಅರೆಗ್ ಶಿವನ ಪೂಜೆ ಮನ್ಪರೆ ಇಂಚಿಂಚಿನ ಪೂ ಬೋರ್ಡ್ ಐನ ಕನತು ಕೊರ್ರೆ ಅಂದ್ ಆರ್ ನೇಮಕ ಮಂತಿ ಇತ್ತೇರು ಅಂಡ ಒಂಜಿ ದಿನ ಹೇಮಮಾಲಿ ಸರೋವರದ್ ಪೂಕ್ಲೇನ ಪತ್ತೊಂದು ಬತ್ತನೇರ್ದು ಬೊಕ್ಕ ಡೈರೆಕ್ಟ್ ಆದ ಅರಮನೆಗೆ ಪೋದು ತನ್ನ ಕರ್ತವ್ಯನ ಪೂರೈಸವನ ಬದಲು ಆರ್ನ ಪೊರ್ಲುದ ಬೊಡಿದಿನ ಕೈತಡೆ ಪೋಯಿ ಪೊರ್ಲುದ ಬೊಡಿದಿನ ಕೈತಡೆ ಪೋಯರು ಪೋದು ಆಲ್ನ ದೈಹಿಕ ಸೌಂದರ್ಯಗ ಮಾರು ಪೋದು ಅದೇ ಪಣ ಆ ಸೌಂದರ್ಯಗ ಅಟ್ರಾಕ್ಟ್ ಆಪೇರು ಅಂಚದ ಪ್ರೇಮ ವಶಡ್ ತಿಕ್ಕನ ಆರು ತನಗ ಕುಬೇರಗ ಪೂ ತಲಪಿಸೋಡಾಯನ ಕರ್ತವ್ಯ ಉಂಡು ಪನ್ಪುನೇನು ಸಂಪೂರ್ಣವಾದ ಮರತು ಬಿಡಿಯರು ಪಣ ಕುಬೇರಗ ಪೋದು ಪೂ ಕೊರಡಿತ್ತು 9 6 ಮಂತಿಜರ್ ಅಂಚದ ಭಗವಂತ ಪನ್ಪೇರು ಯುಧಿಷ್ಠಿರಾಗ ಓ ರಾಜ ಇತ್ತ ಹೇಮಮಾಲಿ ಬೊಡಿದಿನೊತ್ತಿಗೆ ಸುಖವಾದ ಇಪ್ಪೊಂದಿಪ್ಪುನಾಗ ಅರಮನೆ ಕುಬೇರ ಯಾಪಲ್ ದಂಚೆನೆ ಶಿವ ಪೂಜೆನ ಮನ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಯಾಪಲ ಪೂ ಉಪ್ಪುಂಡು ಅವ್ಳು ರೆಡಿ ಉಪ್ಪುಂಡು ಅಂದ್ರೆ ಬೇರೆ ಕುಬೇರ ಶಿವನ ಪೂಜೆ ಮನ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಆಣ ಮಧ್ಯಾಹ್ನದ ಪೂಜೆಗೆ ಅರ್ಪಿಸ್ತಾರೆ ಅಲ್ಪ ಪೂ ಏಜ್ಜನು
ಯಾಕಂದ್ರೆ ಪೂಪುಂಡು ಇನಿ ಪೂ ಎಜ್ಜನ ಪೂಜೆ ಅತ್ಯಂತ ಪ್ರಮುಖ ಉಪಚಾರವಾಯಿನ ಪುಷ್ಪಲದ ಕೊರತೆರ್ದು ದೇವ ಕೋಶಾಧಿಕಾರಿ ಆಯ್ನ ಕುಬೇರಗ ತೀವ್ರ ಕೋಪ ವತ್ತನಿಗೆ ಹ್ಮ್ ಕುಬೇರ ಕೋಪ ವತ್ತನ ದಯಪಂಡ ಪೂಜೆ ಮನ್ಪರೆ ಪೂಜ್ಯ ಅಂಚದ ಆರು ತಕ್ಷಣನೇ ಅವರಿಗೆ ಯಕ್ಷ ದೂತನ್ನು ಲೆತ್ತೆರಿಗೆ ಅಂಚದ ಮಾಲಿನ ಹೃದಯದ ಆ ಹೇಮಮಾಲಿ ಇಂದು ಇನಿ ಪೂಜೆಗೆ ಪೂನು ಕನೆಯರ ದಾಯಿ ಲೇಟ್ ಮಂತೇರು ತಕ್ಷಣ ಈ ಪೋದು ದಾದ ಮನ್ಪೋಡು ಯಕ್ಷ ಸರಿಯಾಯಿನ ಕಾರಣನ ತೆರಿದು ಬತ್ತದು ಎಂಕ್ ವರದಿ ಮನ್ಪು ಪಂಡದ ಆಜ್ಞಾಪಿಸಾರು ಅಂದ್ರೆ ಒಂದು ಯಕ್ಷನ್ ಲೆಪ್ಪರು ಅರ್ನ ಸೇವೆ ಮನ್ಪುನಾರೇನು ಇತ್ತೇನೆ ಪೋಲ ಇಮಿಡಿಯೇಟ್ ಆದ ಪೋದು ದಾದ ಮನ್ಪೋಡು ಇನಿ ಹೇಮಮಾಲಿ ದಾಯೆ ಪೂ ಕನೈಜರು ಕಾರಣ ಎಂಚಿನ ಪಂಡದು ಈ ತೆರಿದು ಎಂಕ್ ಬತ್ತು ಪನೋಡು ದೂತ ತಕ್ಷಣ ಪೋಯರಿಗೆ ಪಂಡ ತನಿಖೆ ನಡಪದು ಪಂಡ ದಾದ ಕಾರಣ ಪಂಡದು ಕುಬೇರ ಪಂಡರಿಗೆ ಓ ಪ್ರಭು ಹೇಮಮಾಲಿ ಆಯನ ಬೊಡಿದಿನೊಟ್ಟಿಗೆ ಕಾಮ ಕ್ರೀಡೆಡು ಸಂಪೂರ್ಣ ಮಗ್ನ ಆತೇರು ಇದನ್ನು ಕೇಳ್ನ ಕುಬೇರಗೊಂಡತೆ ಕ್ರೋಧ ನೆತ್ತಿಗೇರ್ನಿಗೆ ಕೋಪವತ್ತನಿಗೆ ತಕ್ಷಣ ಹೇಮಮಾಲಿನ ಎದುರು ಹಾಜರಾದ ಆಶೀಷಯರಿಗೆ ಅಂಚದು ಹೇಮಮಾಲಿಗೆ ದಾದ ಕೊಟ್ಪೇರು ಶಾಪ ಕೊಟ್ಪೇರು ಅಂಚದು ಪನ್ಪೇರು ತಾನು ಕರ್ತವ್ಯದ ಲೋಪ ಎಸಗನವು ಬೊಕ್ಕ ತನ್ನ ಕಾಮ ಜೀವನ ರಾಜಗ ತೆರಿದುಪ್ಪನ ಮನವರಿಕೆ ಆದ ಹೇಮಮಾಲಿ ತೀವ್ರ ಭಯಡ್ದು ಕುಬೇರನ ಎದುರು ಬತ್ತದು ಉಂತೇರಿ ಉಂತು ಬತ್ತದು ಅಪರಾಧಿ ಆಯ್ನ ತೋಟಗಾರೆ ಸುರು ಸಾಷ್ಟಾಂಗ ನಮಸ್ಕಾರ ಮಂತದು ಕೋಪರ್ದು ಪಣ ಕಣ್ಣಿಡಿ ಕೆಂಪಾಯಿನ ಕಣ್ಣುಲೇನು ಕೋಪರ್ದು ನಡುಗೊಂದಿತ್ತನ ತುಟಿಲೇನ್ ತನ್ನ ಯಜಮಾನನ ಎದುರು ಕೈ ಕಟ್ಟದು ಉಂತೇರಿ ಹೇಮಮಾಲಿ ಅಂಚದು ತೀವ್ರ ಉದ್ದಿಕ್ತರಾಯ್ನ ಕುಬೇರ ಹೇಮಮಾಲಿನ ತೂದು ಇಂಚ ಪಂಡೇರಿಗೆ ಏ ಪಾಪಿ ಮೂರ್ಖ ಕುಬೇರ ಪಂಪುನ ಏರೆಗು ಹೇಮಮಾಲಿಗೆ ಏ ಪಾಪಿ ಮೂರ್ಖ ಧರ್ಮದ ನಿಯಮಲೇನ ನಾಶ ಪಡಿಸಾಯ್ನಾಯ ಈ ದೇವತೆ ನಕ್ಲೆಗ್ ಮಂತನ ನಡೆ ದಾಡುನ ಅಪರಾಧ ಪಣ ಈ ಮಲ್ಲ ಅಪರಾಧ ಮಂತ ಅದ ಪೂಜೆ ಮನ್ಪೋಡಾಯ್ನ ಆ ಪೂಜೆದ ವೇಳೆಡ್ ಕರ್ತವ್ಯನ ಮರೆತಿ ಕಾಮಡ್ ಮುರ್ಕುದತ್ತ ನಿಕ್ ಯಾನ ಶಾಪ ಕೊರೊಂದಿಲ್ಲ ಅಂತ ಅಂತಾರೆ ದಾದ ಶಾಪ ಕೊರ್ಪೇರು ಪಂಡ ಈ ಬುಲ್ದು ಕುಷ್ಠರೋಗದ ಬಲಲು ನಂಚಿನ ಆವಡು ಬೊಕ್ಕ ನಿನ್ನ ಪ್ರೀತಿದ ಪತ್ನಿರ್ ತಕ್ಷಣನೇ ದೂರ ಅಲ್ಲ ರಡ್ಡು ಶಾಪ ಕೊರಿ ಒಂಜಿ ನಿಕ್ ಬುಲ್ದುದ ಕುಷ್ಠರೋಗ ಪಂಡ ಆ ಸೀಕ್ ನಿಕ್ ಬರ್ಪುಂಡು ಬೊಕ್ಕ ನಿನ್ನ ಬೊಡೆದಿರ್ದು ದ್ವೇ ಕ್ಷಣ ಈ ದೂರ ಅಲ್ಲ ಈ ತೀವ್ರ ಕಷ್ಟ ಬೊಕ್ಕ ಯಾತನೆ ಹಿಡ್ದು ನಿಕ್ ತಿಕ್ಕೊಡಾಯನ ಯೋಗ್ಯ ಫಲ ಪಣ ಈ ಮಂತನ ತಪ್ಪುಗು ನಿಕ್ಕಂದು ಯೋಗ್ಯವಾಯಿನ ಫಲ ಅಂತ ಪಂಪರಿ ಏ ನೀಚ ತಕ್ಷಣ ನೀ ಪವಿತ್ರ ಜಾಗೇನ್ ಬುಡ್ದು ಪಿದಾಡ್ಲಾನ್ ಪಣ ನಾನು ಮುಲ್ಪ ಒಂದು ತೋರ್ಚಿನ್ ಅಂಚದ ತೀರ್ಥದ ಲೋಕಕ್ ಪೋದು ನಿನ್ನ ಪಾಪದ ಫಲನ ಅನುಭವಿಸಲಾನ್ ಅದೇ ಪೊಕ ಮುಲ್ಪ ಭೂಮಿ ಇವತ್ತು ಶಾಪ ಒಂದು ಪಾಪನ ಅನುಭವಿಸೋದು ಅಂಚದ ಕುಬೇರನ ಶಾಪ ತಟ್ಟನ ತಕ್ಷಣ ಹೇಮ ಮಾಲಿ ದಾದಾಪೆರು ಅಲಕಾಪುರದ ದಿವ್ಯ ವೈಭವರ್ದು ತಿರ್ತು ಬೂರ್ದು ಆರು ಕೊರ್ಲುದ ದೇಹದ ಭೀಕರವಾಯಿನ ಪಣ ಅರೆಗೆ ಎಡ್ಡೆ ದೇಹ ಇತ್ತು ಅದೇ ಬಾರಿ ಎಡ್ಡೆ ದೇಹ ಇತ್ತು ನಾಳೆ ಇತ್ತ ಆ ದೇಹ ಪೋರ್ದು ಅರೆ ಕುಷ್ಠರೋಗ ಬತ್ತು ಕುರುಪಿ ಆಪೆರಿಗೆ ಪಂಡ ತುಯ್ಯರೆ ಮೋನೆ ಭಯಂಕರ ವಿಕಾರ ಕುರುಪಿ ಅದೇ ಅಂಚದ ಅರೆಗ್ ಪಂಡ ತಿನೆರೆ ಪರೆರೆ ನೀರ್ಲೆ ಇಜ್ಜಿ ತಿನೆರೆ ವನಸಿಜ್ಜಿ ಅಂಚದ ಕಡು ಕತ್ತಲೆದ ಭಯಾನಕ ಕಾಡಡ್ ಕಣ್ಣು ಗುಡಿಯರಿಗೆ ಅರ್ ಲಕ್ಕನಾಗ ಅಂಚದು ಪಂಡ ಸೀಕದ ತೀವ್ರ ಯಾತನೆ ಪಂಡ ಆರ್ ಭಾರಿ ಕಷ್ಟನ ಅನುಭವಿಸ್ಯಾರ ರಾತ್ರಿ ಇಡೀ ನಿದ್ರೆ ಇಜ್ಜಂದೆ ಆರು ದಿನ ಕಲೆಯರಿಗೆ ಅಂಚದ ಚಳಿಗಾಲದ ಕಡು ಚಳಿ ಬೊಕ್ಕ ದುಂಬುದ ತಾಪ ಇಂಚಿನ ತೀವ್ರವಾದ ನರಳೇರ ಅಂಡ ಕಷ್ಟಲೇನ ದ ನಡುಟು ಆರು ಭಗವಾನ್ ಶಿವನ್ ಅತ್ಯಂತ ಶ್ರದ್ಧೆರ್ದು ಪ್ರಾರ್ಥಿಸ ಒಂದು ಇತ್ತನೇರ್ದ ಅವರ ಆರ್ನ ಪ್ರಜ್ಞೆ ಪವಿತ್ರವಾದ ಒರಿನಿಗೆ ಪಣ ಆರು ಶಿವಜಿನದಾದ ಮಂತೊಂದಿತ್ತರೆ ಶ್ರದ್ಧೆರ್ದು ಪ್ರಾರ್ಥಿಸ ಒಂದಿತ್ತರೆ ಶಿವಜಿರ ಪ್ರಾರ್ಥನೆ ಮಂತೊಂದು ಅಂಚದ ಮಹತ್ತಾರವಾಯಿನ ಪಾಪದ ಫಲನ ಅನುಭವಿಸ ಒಂದಿತ್ತನಲ್ಲ ಆರ್ನ ಪೂರ್ವ ಪುಣ್ಯದ ಪ್ರಭಾವದ ಅರೆಗ್ ತನ್ನ ದುಂಬುದ ಜನ್ಮದ ನೆನೆಪು ಮರತಿಜ್ಜನಿಗೆ ತುಲಿ ಭಕ್ತಿ ಮಂಪನಕ್ಲೆಗ್ ಒಂಜಿ ಪ್ಲಸ್ ಪಾಯಿಂಟ್ ಎಂಚಿನ ಪಂಡ ತುಲೆ ನಮ್ಮ ಈ ಕಥೆನೆ ಭರತ ಮಹಾರಾಜರ್ನ ವಿಷಯ ಕೇಂದ್ರತೆ ಶ್ರೀಮದ್ ಭಾಗವತಂದ 5ನೇ ಸ್ಕಂದದ 7ನೇ ಅಧ್ಯಾಯದ ಬತ್ತನ 15ನೇ ಅಧ್ಯಾಯ ಮುಟ್ಟ ಭರತ ಮಹಾರಾಜನ ಕಥೆ ಬರ್ತೀನಿ ತುಲೆ ಯಾರು ಜಿಂಕೆ ಆಪೇರು ಅದೇ
ಸೈಪುನ ಟೈಮಡು ಜಿಂಕೆ ನೆನೆತ್ ನಡೆದವ್ರು ಆರ್ ಜಿಂಕೆ ಆಪೇರು. ಆಂಡಲ ದೇವೇರ್ ತುಲೆ ಯಾರು ದೇವರನ ಭಕ್ತಿ ಮಂತನೇದ ಜಿಂಕೆದ ಶರೀರ ಅಡ್ಲ ಅರಿಗೆ ನೆನಪು ಕೊರ್ಪೇರು ಎಡ್ಡೆ ಪ್ರಜ್ಞೆ ಕೊರ್ಪೇರು. ಅಂಡ ಜಿಂಕೆ ತುಲೆ ಬೊಕ್ಕ ಸಾಧು ನಕ್ಲೊಟ್ಟಿಗೆ ಸೇರ್ದಾಕ್ಲೊಟ್ಟಿಗೆ ಪ್ರಸಾದ ತಿಂದು ದೆಂಚಾಕ ಅರ್ನ ಪ್ರಗತಿ ಆಪುನು. ಜದು ಭಕ್ತಿ ಮಂತನ ಪಂಡ ಐಕ್ ನಾಶ ಪನ್ಪುನಿಚ್ಚು. ಅದೇ ನಮ್ಮ ಚೂರ್ ಭಕ್ತಿ ಮಂತಲ್ನ ಅವು ನಮ್ಮನ್ ರಕ್ಷಣೆ ಮನ್ಪುನು. ಅವೇ ಏಟೆ ಭಗವದ್ಗೀತಾಡ್ ಕೃಷ್ಣ ಪನ್ಪೇರು 2ನೇ ಅಧ್ಯಾಯದ 4ನೇ ಶ್ಲೋಕಡ್ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತೆ ಮಹತೋ ಭಯ. ಧರ್ಮದ ಸಾದಿಡು ಚೂರು ದುಂಬು ಪೋಂಡಲ ಈ ಮಲ್ಲ ಭಯ ಹಿಡ್ದು ಪಾರಪ್ಪ ಅಂಚದ್ ಅರೆಗ್ ದಾದಿತ್ತಂಡು ದುಂಬು ಯಾನ್ ಎಂಚ ಇತ್ತೆ ಈ ಕುಷ್ಠರೋಗಡ್ ಬುರಿಯ ಈ ಸ್ಥಿತಿ ಇಂಕ ಎಂಚ ಬತ್ತನಾದ್ ಅರೆಗ ನೆನಪು ಪೋದಿಜ್ಜಾನ್ ಅಂಚದ್ ಇತ್ತೆ ಇಂಚ ಆ ಕಾಡದ ಬೆಟ್ಟ ಗುಟ್ಟಲೆಡ್ ಮೈ ಪೂರ ಪಂಡ ಸೀಕದ ಪಂಡ ನೆತ್ತೆರು ಗಾಯದೊಟ್ಟಿಗೆ ಅಲೆದೊಂದಿತ್ತಿನ ಹೇಮಮಾಲಿ ಒಂಜಿ ದಿನ ಅದೃಷ್ಟವಶಾತ್ ಹಿಮಾಲಯ ಪರ್ವತದ ಶ್ರೇಣಿದಲ್ಪ ಬತ್ತೆರಿಗೆ ಅಲ್ಪ ಅರೆಗ್ ಬ್ರಹ್ಮನ 7 ದಿನತಾತ್ ಪಂಡ ಮಹಾಕಲ್ಪ ಸುದೀರ್ಘ ಆಯುಷ್ಯನ ಹೊಂದುನ ತಪಸ್ವಿ ನಕ್ಲೆಟೆ ಶ್ರೇಷ್ಠ ಆಯ್ನ ಮಾರ್ಕಂಡೇಯ ಋಷಿನ ದಿವ್ಯ ಆಶ್ರಮ ತೂಪುನ ಮಹಾಭಾಗ್ಯ ತಿಕ್ಕನ್ ಪಂಡ ಅರೆಗ್ ಈ ಮಾರ್ಕಂಡೇಯ ಋಷಿ ತಿಕ್ಕೇರು. ಅದೇ ಪಂಡ ಮಾರ್ಕಂಡೇಯ ಋಷಿ ಪಂಡ ಮಲ್ಲ ತಪಸ್ವಿ ಪಂಡ ಪ್ರಳಯನ್ ತುಯಿನಾರ ಭಾಗವತದ 16ನೇ ಸ್ಕಂದಡ್ ಕತೆ ಉಂಟು. ಮಾರ್ಕಂಡೇಯರು ಪ್ರಳಯನ್ ತುಯಿನ ವ್ಯಕ್ತಿಗೆ ಅದೇ ಅಂಚಿನ ಪಂಡ ಸುದೀರ್ಘ ಆಯುಷ್ಯನು ಹೊಂದುದಿಪ್ಪುನ ಮಹಾ ತಪಸ್ವಿ ಯಾರು ಅರೆನ ಏರ್ ತುಯ್ಯರು ತೂಪುನ ಭಾಗ್ಯ ಏರೆಗ್ ತಿಕ್ಕಂಡು ಹೇಮ ಮಾಲಿಗೆ ತಿಕ್ಕಂಡು ಅಂಚದ ಮಾರ್ಕಂಡೇಯ ಮುನಿಕ್ಲು ಅರ್ನ ಆಶ್ರಮಡ್ 2ನೇ ಬ್ರಹ್ಮನಂಚೆನೆ ತೇಜಸ್ವಿಯಾದ ಪ್ರಶಾಂತವಾದ ಕುಳುದಿತ್ತರಿಗೆ ಪಾಪ ಪ್ರಜ್ಞೆಡ್ದು ನಡುಗೊಂದಿತ್ತನ ಹೇಮಮಾಲಿ ತೇಜೋಮಯರಾಯ್ನ ಆ ಮುನಿಕಲ್ ನೆಡ್ದು ಒಂತೆ ದೂರಡೆ ಉಂತುದು ಅತ್ಯಂತ ನಮ್ರತೆರ್ದು ಸಾಷ್ಟಾಂಗ ಪ್ರಣಾಮ ಅಂತೇರು ಪಂಡ ಹೇಮಮಾಲಿ ಇತ್ತೆ ಮಾರ್ಕಂಡೇಯ ಋಷಿನ್ ತುಯರು ಅಂಚ ದೂರಡ್ದಾರೆ ಕೈ ಮುಗಿದು ಸಾಷ್ಟಾಂಗ ಫುಲ್ಲು ದಂಡವತ್ತು ಪಾಡೇರು. ತುಲೆ ಮಾತಾಜಿ ನಕ್ಲೆಗ್ ದೇವಸ್ಥಾನಕ್ ಪೋಂಡ ಫುಲ್ ಅಡ್ಡ ಬುರೇರ ಬಲ್ಲಿ ಪಂಡ ಅಕ್ಲ ಉಂಡತೆ ಚೆಸ್ಟ್ ಉಂಡತೆ ಅವು ನೆಲಕ್ ತಾಗೇರ ಬಲ್ಲಿ ಶಾಸ್ತ್ರ ಪನ್ಪು. ಮಾತಾಜಿ ನಕ್ಲೆಗ್ ಪಂಚಾಂಗ ನಮಸ್ಕಾರ, ಪ್ರಭುಜಿ ನಕ್ಲೆಗ್ ಸಾಷ್ಟಾಂಗ ದಂಡವತ್ತು ಪಾಡೋರು. ಅವೇ ಅಕ್ಲಿ ಫುಲ್ ಅಡ್ಡ ಬುರ್ರೆ ಬಲ್ಲಿ ಕೆಲವು ಮಾತಾಜಿ ನಕ್ಲಿ ಟೆಂಪಲ್ ಬತ್ತು ಫುಲ್ ಅಡ್ಡ ಬುರ್ರೆ ಅಂಚ ಬುರ್ರೆ ಬಲ್ಲಿ ಅವೇ ಮಾತ್ರೆಗ್ಲ ಪನ್ಪುನು. ಅವೇ ಪಂಡ ಅಕ್ಲ ತಿಗಲೆ ದಾದಾಯರ ಬಲ್ಲಿ ನೆಲಕ್ ತಾಗೇರ ಬಲ್ಲಿ ಅದೇ ದಾಯಪಂಡ ಅಮ್ಮನ ಸ್ಥಾನ ಕೊಡ್ತೀರ ಅಂಚದ್ ಅಕ್ಲ ಚೆಸ್ಟ್ ನೆಲಕ್ ತಾಗೇರ ಬಲ್ಲಿ ಅಂಚದ್ ಮಾತಾಜಿ ನಕ್ಲ ಪಂಚಾಂಗ ನಮಸ್ಕಾರ, ಪ್ರಭುಜಿ ನಕ್ಲೆಗ್ ಸಾಷ್ಟಾಂಗ ನಮಸ್ಕಾರ. ಅವೇ ಅಂಚದ ಮೇರು ದಾದವಂತೇರು ಸಾಷ್ಟಾಂಗ ಪ್ರಣಾಮನ್ ಮಂತೇರು ಎರಿಗೆ ಮಾರ್ಕಂಡೇಯ ಋಷಿಗೆ ಸ್ತುತಿ ಸೈರ್ಗೆ ಪಂಡ ಅರ್ನ ಗುಣಗಾನ ಮಂತೇರು ಸತ್ತಾ ಪರಹಿತನೆ ಬಯಸುನ ಕರುಣಾಮಯಿ ಮಾರ್ಕಂಡೇಯರು ಈ ಕುಷ್ಠ ರೋಗನ್ ತೂದು ಕೈತಡೆ ಬತ್ತಿರಿಗೆ ಪಂಡ ಮೇರು ಕುಷ್ಠ ರೋಗರ್ದು ಬಲಲೊಂದುಲೇರ್ ನೆತ್ತೆರಡು ಐಟ್ ನೆಟ್ ಅದೇ ಬಾರಿ ಕಷ್ಟನ ಅನುಭವಿಸ ಮಗ ಇಂಚಿನ ಭೀಕರವಾಯಿನ ಸೀಕನ್ ಪಡೆಯರೆ ಈ ಎಂಚಿನ ಘೋರ ಪಾಪ ಕರ್ಮನ್ ಎಸಗದ ಮಾರ್ಕಂಡೇಯ ಋಷಿ ಕೇಂದ್ರ ಈಗ ಇಂಚೆ ಈ ಸೀಕ್ ಬರ್ರೆ ಈ ಪ್ರಾಬ್ಲಮ್ ವಾ ಪಾಪ ನೀ ಮಂತದ ಪಂಡದ ಮರು ಕರ್ದು ಕೇಂಡೇರು ಐನ ಕೇಂದ್ರ ಹೇಮಮಾಲಿ ಮಸ್ತ್ ನಾಚಿಕೆ ಬೊಕ್ಕ ಕಣ್ಣೀರ್ ಹಿಡಿದು ಉತ್ತರಿಸ್ಯಾರ. ಪೂಜ್ಯ ಮಹಾತ್ಮರೇ ಯಾನು ಕುಬೇರನ ಸೇವಕ ಆದಿತ್ಯನ ಯಕ್ಷ ಎನ್ನ ಪುದರ್ ಹೇಮಮಾಲಿ ಎನ್ನ ಯಜಮಾನರು ಶಿವ ಪೂಜೆನ ಮನ್ಪೆರೆ ಪ್ರತಿದಿನ ಮಾನಸ ಸರೋವರದ ಪೂಕ್ಲೇನ ಕನಪುನ ಎನ್ನ ಸೇವೆ ಆದಿತ್ತನು. ಆಂಡ ಒಂಜಿ ದಿನ ಎನ್ನ ಬೊಡೆದಿನ ಮಿತ್ತದ ಕಾಮಾಸಕ್ತಿಗೆ ಒಳಗಾದ ಯಾನು ಪೂಜೆದ ಟೈಮ್ಡು ಪೂಕ್ಲೇನ ಕನೆಯರೆ ಲೇಟ್ ಮಂತೆ ಅಂಚದ ಎನ್ನ ಯಜಮಾನರು ಕೋಪ ಆದ್ ಇಂಕ್ ಈ ಬೊಲ್ದು ಕುಷ್ಠರೋಗದ ಶಾಪ ಕೊರಿಯರು ಬೊಕ್ಕ ಎನ್ನ ಬೊಡೆದಿರ್ದು ದೂರ ಆಯರ ಪಂಡೇರು ದೂರ ಮಂತೇರು ಇಂದು ಯಾನ್ ಎನ್ನ ಇಲ್ಲು ಬೊಡೆದಿ ಸೇವೆನ ಕಲೆ ಒಂದು ಇತ್ತೆ ಅನಾಥ ಆದುಲ್ಲ. ಆಂಡ ಎನ್ನ ಅದೃಷ್ಟದ ಇಂದು ಈರ್ನ ದರ್ಶನ ಆತನು ಎಂಚಿನ ಭಾಗ್ಯ ಪುಣ್ಯ ಮಂದೆ ಅದೃಷ್ಟ ಅಂಚದ ಎಂಕ್ ಈರ್ನ ದರ್ಶನ ಆತು. ಈರ್ನಂಚಿನ ಭಗವದ್ ಭಕ್ತರು ಭಗವಂತನಂಚೆನೆ ಕರುಣಾಮಯಿ ಭಕ್ತ ವತ್ಸಲೇರು ಬೊಕ್ಕ ಸದಾ ಬಾಕಿ ದಕ್ಲ ಉದ್ಧಾರಣೆ ಬಯಸುನ ಉದಾತ್ತ ಸ್ವಭಾವದಕ್ಲ್ ಪಂಡದು ಯಾನ್ ತೆರೆಯೊಂದೆ
ಓ ಮುನಿ ಶ್ರೇಷ್ಠರೇ ದಯದೀದ್ ಎನನ್ ಈ ನರಕ ಯಾತನೆ ಹಿಡ್ದು ಪಾರು ಮಂತದು ಮನ್ಪುಲೆ ಪಂಡದು ಆರು ಪ್ರಾರ್ಥನೆ ಮಂತಿರಿ ನಾನು ಎಂಚಾಲ ಪ್ರಾರ್ಥನೆ ಒಂದು ಪಾರು ಮನ್ಪುಲೆ ನರಕ ಯಾತನೆ ಯಾನ್ ಮಸ್ತ್ ಪಂಡ ಕುಷ್ಠ ರೋಗಡ್ ಬೂರ್ದ್ಯಾನ ಬೊಡಿರ್ದಿರ್ನ ಹಿಡ್ದು ದೂರ ಆದ್ಯಾನ್ ಮಸ್ತ್ ಕಷ್ಟನ ಅನುಭವಿಸೋದಿಲ್ಲ ಐಕ್ ಈ ಮೃದು ಹೃದಯದ ಮಾರ್ಕಂಡೆ ಮುನಿಕ್ಲು ಪಂಡರಿಗೆ ಹೇಮಮಾಲಿ ಈ ಎನ್ನ ಕೈತಲ್ ಕಲುಪನಂದೆ ಸತ್ಯನೇ ಒತ್ತುಂದ ಪಣಿ ಕಲುಪಂತಿಜ ಅದೇ ಯಾನಕ್ಕೇನೆಗೆ ಸತ್ಯವಾದ ಪಂಡ ನಿನ್ನ ಇಂಚಿನ ಕತೆ ಪೂರ ಅಂಚಾಯಿನ ಹಿಡ್ದವರ ನಿಕ್ ಒಂಜಿ ಎಡ್ಡೆ ಮಹತ್ತರವಾಯಿನ ಎಡ್ಡೆ ಮನ್ಪುನ ಒಂಜಿ ದಿವ್ಯವಾಯಿನ ಉಪವಾಸದ ದಿನತ್ತ ಬಗ್ಗೆ ಪನ್ಲ ಕೇನ್ಲ ಅಂತ ಪನ್ಪೇರು ಪಣಿ ನಿಕ್ ಉಪವಾಸ ಪನ್ಪೆ ಪಣ ಐಕೆ ಮಾತೆಲ್ಲ ಪನ್ಪೇರು ಅದೇ ನಮ್ಮ ಪಂಡ ಜೀವನ ತಪಸ್ಸೆ ಮನ್ಪುದು ಅವೇ ಉಪವಾಸ ಅನುಮತ ಮಂತನ ಬಾರಿ ಎಡ್ಡೆ ನಾವು ಪೂರಾ ಕಷ್ಟರ್ದ್ಲ ಪಿದೆ ಬರ್ಪ ಹೆಚ್ಚಿನಕ್ಲೆ ಒಂದು ಗೊತ್ತೀಚ್ ಅವೇ ಪಂಡ ಮಂತನಕ್ಲೆ ಗೊತ್ತಾಪುಂಡು ಎತ್ತ ಬೆನಿಫಿಟ್ ಎಂಚಿನ ಅಂಚದ್ ಯಾನ್ ನಿಕ್ಕೊಂಜಿ ವ್ರತನ್ ಪನ್ಪೆ ಐನ್ ಮನ್ಪುಲ ಉಪವಾಸದ ಒಂಜಿ ದಿವ್ಯವಾಯಿನ ಉಪವಾಸದ ದಿನತ್ತ ಬಗ್ಗೆ ಪನ್ಪೆ ಕೇನ್ಲ ಅಂತ ಆಷಾಢ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುನ ಯೋಗಿನಿ ಏಕಾದಶಿತ ದಿನತ್ತಾನಿ ಕಟ್ಟುನಿಟ್ಟಾದ ಉಪವಾಸ ವ್ರತನ ಆಚರಣೆ ಮನ್ಪುಲ ನಿರ್ದು ನಿನ್ನ ಈ ಭೀಕರ ಶಾಪ ಖಂಡಿತವಾದ್ಲ ನಿವಾರಣೆ ಆಪುನು ಪನ್ಪೆ ಅಂಚದ ಇದೇನು ಕೇನ್ನ ಹೇಮ ಮಾಡಿ ಕೃತಜ್ಞತೆ ಇರ್ದು ಮುನಿನಕ್ಲ ಪಾದಲೆಗೂ ಕೂಡ ನಮಸ್ಕರಿಸರಿಗೆ ಮಾರ್ಕಂಡೆ ಮುನಿಕ್ಲು ದಯಡ್ದು ಅರೆನ ಲಕ್ಕಲ ಅನ್ಪಣ್ಣದ ಆಶೀರ್ವಾದ ಮಂತರಿಗೆ ಒಂದು ಅರೆಗೆ ಅಪಾರ ಆನಂದನ ಕೊಂದು ಹೇಮ ಮಾಲಿಗೆ ದಾದ ಅಂಡ ಖುಷಿ ಅಂಡ್ ಅಯ್ಯೋ ಋಷಿ ತಿಕ್ಕೇರ್ ಎಂಕ ಅನುಗ್ರಹ ಮಂತಿರ್ ಈ ಕಷ್ಟದ ಪಿದೈ ಬರ್ಪುನ ಒಂಜಿ ತರೀಕನ್ ಎಂಕ ಪಣದು ಕೊರಿಯರ್ ಅಂಚದ ಮುನಿಕ್ಲ ಅಣತಿದ ಅಂಚಿನ ಹೇಮ ಮಾಲಿ ಆಷಾಢ ಕೃಷ್ಣ ಪಕ್ಷದ ಯೋಗಿನಿ ಪಣ ಎಲ್ಲಂಜಿ ಬರ್ಪುನ ಏಕಾದಶಿನ ಅತ್ಯಂತ ಶ್ರದ್ಧಾ ಭಕ್ತಿರ್ದ ಉಪವಾಸ ಬೊಕ್ಕ ಜಾಗರಣೆಲೇನ್ ಮಂತಿರಿಗೆ ವ್ರತ ಪೂರ್ಣ ಮಂತಿರಿಗೆ ವ್ರತನ ಕಂಪ್ಲೀಟ್ ಮಂತಿರಿ ಈ ದಿವ್ಯ ವ್ರತತ್ತ ಪ್ರಭಾವಾರ್ದ ಆರ್ನ ದೇಹದ ಕುಷ್ಠ ರೋಗ ಪೂರ ಮಾಯಾಂಡಿ ಕುಡಾರು ದುಂಬುದ ಪೊರ್ಲುದ ಯಕ್ಷ ರೂಪನ್ ಪಡೇರಿಗೆ ಐದು ಬೊಕ್ಕ ಆರು ಸನ್ಮಾನದೊಟ್ಟಿಗೆ ತನ್ನ ಸ್ವಗೃಹವಾಯಿನ ಅಲಕಾಪುರಿಗೆ ಪೋದು ತನ್ನ ಪ್ರೀತಿದ ಬೊಡಿದಿನ ಸ್ವರೂಪವತಿನೊಟ್ಟಿಗೆ ದೀರ್ಘಕಾಲ ಸುಖಿಯಾದ ಅರ ಜೀವನ ಮಂತಿರಿಗೆ ತಿರುಗಿ ಅಂಚದ ಶಾಪಲ ಅರಿಗೆ ದಾದ ನಿರ್ಧಾರ ಈ ವ್ರತ ಪತ್ತು ನಡೆದವರ ಬಿಡುಗಡೆ ಪಂಡ ಈ ಏಕಾದಶಿ ನಮಕ್ ಭೌತಿಕ ಲಾಭನ ಕೊರ್ಪುಣ ಆಧ್ಯಾತ್ಮಿಕ ಲಾಭನ ಕೊರ್ಪುಣ ಓಕೆ ಐಕೋಸ್ಕರ ಮಾತೆಲ್ಲ ಪಂಚದ ನಿಕ್ಲಿ ಮಾತೆಲ್ಲ ದಾದ ಮನ್ಪೊಡು ಏರು ಓಂ ಅಂತಿಜಿನ ಏಕಾದಶಿ ವ್ರತನ್ ಮನ್ಪರೆ ಪನ್ ಅಕ್ಲ ಜೀವನ ಖಂಡಿತವಾದ್ಲ ಬದಲಾವಣೆ ಬರ್ಪುಂಡು ಏರೆ ಪಡ ಶಾಸ್ತ್ರ ಪದ್ಮಪುರಾಣ ಪನ್ಪೇರ್ ಅಂಚದ ಈ ಏಕಾದಶಿ ನಮನ ದೇವರನ್ನ ಲೋಕಗಳೇ ತುಂಬ್ಕೊಂಡ್ಪುಂಡು ಅಂಚದ ಏಕಾದಶಿನ ನಮ್ಮ ಬುಡ್ರೇನೆ ಬಲೆ ಅಂಚದ ಇತ್ತೆ ಈ ವ್ರತತ್ತ ಮಹತ್ತರವಾಯಿನ ಫಲನ ಭಗವಂತ ಪನ್ಪೇರು ಕೃಷ್ಣ ಯುಧಿಷ್ಠಿರ ಪನ್ಪೇರು ಯುಧಿಷ್ಠಿರ ಮಹಾರಾಜ ಈ ಯೋಗಿನಿ ಏಕಾದಶಿತ ಉಪವಾಸ ಏತ್ ಶಕ್ತಿಶಾಲಿ ಬೊಕ್ಕ ಮಂಗಲಕರವಾಯಿನ ಪನ್ಪುನೇನ ಈ ತುಲ ಜಗತ್ತಡ 80,000 ಯೋಗ್ಯ ಬ್ರಾಹ್ಮಣರಿಗೆ ವೃಷ್ಣಾನ್ನ ಭೋಜನ ಮನ್ಪಂಡ ಏತ್ ಪುಣ್ಯ ತಿಕುಣ ಆತೇ ಪುಣ್ಯದ ಫಲ ಕೇವಲ ಒಂಜಿ ಏಕಾದಶಿನ ಕಟ್ಟು ನಿಟ್ಟಾಯಿನ ಉಪವಾಸ ತಿಕ್ಕುಂಡು ಅವೇ ಐನ್ ಭಗವಂತ ಪಂಪೇರು 80,000 ಬ್ರಾಹ್ಮಣರಿಗೆ ವೃಷ್ಣಾನ್ನ ಭೋಜನ ಮನ್ಪಂಡತೆ ಆತನ ಮನ್ಪಾಯರು ಉಂಡ ಅದೇ ಇಡೀ ಜೀವನ ಅತ್ತುಲೆ ಆತ್ತು ಪುಣ್ಯ ಬರ್ಪುಣು ದೇವರು ಪನ್ನೊಂದು 80,000 ಬ್ರಾಹ್ಮಣರಿಗೆ ವೃಷ್ಟಾನ್ನ ಭೋಜನ ಮನ್ಪಾಯಿನ ಪುಣ್ಯ ಬರ್ಪುಣು ಅಂಚದು ಏರು ಈ ಪವಿತ್ರ ಏಕಾದಶಿ ತಾನಿ ಉಪವಾಸ ಇಪ್ಪೆರ ಈ ಏಕಾದಶಿ ದೇವಿ ಅಕಲ ಜನ್ಮ ಜನ್ಮಾಂತರದ ಪಾಪದ ರಾಶಿನ ಪೊತ್ತಾದ ಭಸ್ಮ ಮಂತದ ಅಕ್ಲೇನು ಪರಮ ಪವಿತ್ರ ಆದ ಮನ್ಪೆರಿಗೆ ದೇವಿರೇ ಪನ್ಪೇರು ಏಕಾದಶಿ ದೇವಿ ಉಳ್ಳರವೇ ಅರೆ ಆ ದೇವಿಗೆ ದೇವರೇ ಪುದರ್ ಕೊರ್ಲಿ ಏಕಾದಶಿ ಪದ್ಮಪುರಾಣ ಎತ್ತ ಕತೆ ಬರ್ಕೊಂಡು ಫುಲ್ಲು ಡಿಟೇಲ್ ಆದ ಪನ್ಪೇರು ಪದ್ಮಪುರಾಣ ಕತೆ ಅಂಚದ ಆ ದೇವಿದಾದ ಮನ್ಪೇರಿಗೆ ನಮ್ಮ ಏಕಾದಶಿ ವ್ರತ ಪತ್ತಂಡ ನಮ್ಮ ಜನ್ಮ ಜನ್ಮಾಂತರದ ಪಾಪದ ರಾಶಿನೇ ಪೊತ್ತಾದ ಭಸ್ಮ ಮಂತದ ನಮ್ಮನ್ ಪರಮ ಪವಿತ್ರ ಆದ ಮನ್ಪೇರಿಗೆ
ಓ ರಾಜ ಆಷಾಢ ಕೃಷ್ಣ ಪಕ್ಷದ ಯೋಗಿನಿ ಏಕಾದಶಿದ ದಿವ್ಯ ಪಾವಿತ್ರ್ಯತದ ವಿವರಣೆ ಆದುಂಡು ಇಡೆಗ ಬ್ರಹ್ಮ ವೈವರ್ತ ಪುರಾಣ ಅಂತರ್ಗತ ಆಷಾಢ ಮಾಸ ಕೃಷ್ಣ ಪಕ್ಷ ಯೋಗಿನಿ ಏಕಾದಶಿತ ಮಹಾತ್ಮೆ ಇಡೆಗ ಮುಕ್ತ